ನಮಸ್ಕಾರ ಮಾತೆರೆಗಳ ಗಂಟೆ ನಾಲಾಂಡು ತಿಳಿಪುನ ಪೊರ್ತಾಂಡು ಈ ಪೊರ್ತು ಮಾತೆರ್ನಲ ತಿಳಿಪುನ ಪೊರ್ತು ಎಂಕುಲ್ಲ ತಿಳಿಪೆರೆ ಕಾತೊಂದುಲ್ಲ ನಿಕ್ಲೇನು ತಿಳಿಪೆರೆ ಕಾತೊಂದುಲ್ಲ ಅಂಚೆನೆ ಇನ್ನಿತ್ತ ಒಂಜಿ ಎಡ್ಡ ವಿಷಯ ಉಂಡು ನಮ್ಮಡ ತಿಳಿಪುನ ಪೊರ್ತುಡು ನಿಕುಲು ಕಾಲ್ ಮಂತದ್ದು ಎಂಕ್ಲೇನು ತಿಳಿಪಾವಲಿ ಎಂಕುಲು ಕಾಲ್ ಮಂತ ನಿಕ್ಲೇನು ತಿಳಿಪಾವ ಅಂಚನೆ ನಿಕಲಡ ವೀಡಿಯೋ ಪೂರ ಎತ್ತನ ತಿಳಿಪುನ ಅತ್ತನ ಬೇತದಾಲ ವೀಡಿಯೋ ಎತ್ತನ ಎಂಕ್ಲೆ ಕಡಬ್ರೋಲಿ ಎಂಕ್ಲೆಗೆ ನಿಕುಲು ಕಾಲ್ ಮನ್ಪೊಲಿ ಅಂಡ 0824224050 ಈ ನಂಬರ್ ಕಾಲ್ ಮಂತ್ ಎಂಕ್ಲೆಡ ಪಾತಿರೊಲಿ ಎಂಕ್ಲೇನು ತಿಳಿಪಾವಲಿ ಬೊಕ್ಕ ನಿಕಲ್ನ ವೀಡಿಯೋ ಪೂರ ಎತ್ತನ ಕಡಪುರ್ನ ನಂಬರ್ 9243306874 ಈ ನಂಬರ್ಗೆ ಸೆಂಡ್ ಮನ್ಪೊಲಿ ಇನ್ನಿತ ವಿಷಯದಾದ ಬಂಡ ಇನಿ ನಮ್ಮ ಇಡೀ ತುಳುನಾಡು ಒವ್ವೇ ಒಂಜಿ ಫಂಕ್ಷನ್ ಆವಡಂಡ ಇಲ್ಲಡು ಅಟಿಲ್ ಮನ್ಪುನ ಬಾರಿ ಕಮ್ಮಿ ದುಂಬು ಪೂರ ಇಲ್ಲಡೆ ಅಟಿಲ್ ಮಂತದ್ದು ಎತ್ತೋ ಜನಕ್ಕೆ ಪೂರ ಅಟಿಲ್ ಮಂತದ್ದು ಈ ಸುಧಾರಕ್ಕೆ ಅವಂದಿತ್ತಂಡು ಒಲ್ತೊಲ್ತು ಕಡಿಪಿ ಕಳ್ಳು ಕಂತದ್ದು ಒಲ್ತೊಲ್ತು ಬಾಜನನ್ನು ಪೂರ ಕಂತದ್ದು ಬೇಂಚಿ ಅವು ಒಂದು ಪೂರ ಕಂತದ್ದು ಇಲ್ಲಡೆ ಓವು ಇಲ್ಲಡೆ ಫಂಕ್ಷನ್ ಆಪುಂಡ ಆ ಇಲ್ಲಡೆ ಅಡಿಗೆ ಮಂತೊಂತೀರಿ ಆಂಡ ಇತ್ತಂತೆ ಕಾಲ ಬದಲಾತಂಡು ಇತ್ತ ದಾದಾತನ ಮಂಡ ಅಡಿಗೆ ದಕ್ಕುಲೆ ಉಳ್ಳೇರು ಕ್ಯಾಟ್ರಿಂಗ್ ವ್ಯವಸ್ಥೆ ದಕ್ಕುಲು ಉಳ್ಳೇರು ಬೇತೆ ಊರುಡು ಮಸ್ತ್ ಉಲೈ ಆಂಡ ಊರುಡೆ ಅಡಿಗೆ ಮನ್ಪುನಕಲು ಉಪ್ಪೇರು ಆ ಅಡಿಗೆ ದಕ್ಲೇನು ಇಲ್ಲಡೆ ಲೆತ್ತದು ಅಕ್ಲೆ ಬೋಡಾಯಿನ ಪೂರ ಸಾಮಾನು ನಮ್ಮನೆ ಕೊಡ್ದು ಅಕ್ಲೆ ಅಡಿಗೆ ಮನ್ಪ ಒಂದಿತ್ತು ಅಂಚಿನ ಈ ಅಡಿಗೆ ಮನ್ಪುನೆಟ್ಟು ಒಂಜಿ ನಮ್ಮ ತುಳುನಾಡು ಬಾರಿ ಒಂಜಿ ಪುದರ್ ಪಡೆಯಿನಾರು ಎಂಕಲೊಟ್ಟಿಗೆ ನೀ ಸ್ಟುಡಿಯೋಡುಲ್ಲೇರು ಅರ್ನ ಪುದರ್ ಪುಲಿಕೊದ್ದೆಲ್ ಪುರಂದರನ್ನೇ ಬಂದು ಈ ಪುಲಿಕೊದ್ದೆಲ್ ಪುರಂದರನ್ನೇ ಪನ್ನಗಣೆ ಮೇಯ್ ಪೂರ ಒಂಜಿ ಪೊಳ್ಚಿದು ಹೋಗುಂಡು ದೇವಣ್ಣ ಪುಲಿ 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 ಉಂಡು ಆ ಪುದರ್ ಅಂಚೆ ಅದು ಅರೆ ನೀನು ನಮ್ಮ ಸ್ಟುಡಿಯೋಲೇ ಇದ್ದ ಪುಲಿಕೊದ್ದೆಲ್ ಪುರಂದರನ್ನಗ ಸ್ವಾಗತ ನಮಸ್ಕಾರ ಕೈಲು ತಿರ್ತದಿ ಇಲ್ಲಿ ಪುರಂದರನ್ನ ಅವು ಕಣ್ಣು ಕುಟುದುಕೊಂಡ ಮೀನಿ ಕೈಲು ಬೋಡಿ ಕೈಲು ಬೋರ್ಡು ನಿಕ್ಲಿ ಅವು ಇಂಗ್ಲೇ ಅರ್ಥ ತಿರ್ತದಿ ಇಲ್ಲಿ ಕೈಲಿ ಎಂಕ್ಲಿಗೆ ಆಪಲ ಗ್ರಿಪ್ ವಿಶೇಷವಾಗಿ ಆಯುಧಲಕ ಅದೇ ಆಯುಧಲಕ ದಾಪನಾಗ ಎನ್ನ ಮದ್ಮೈನ ಪುರ್ತುಡ್ಲ ಈ ಕೈಲಿ ನಾನು ಬಿಡ್ತೀಸಿ ಕೈಲು ಕೈ ಇಟ್ಟಿ ಓಡೆ ಮುಟ್ಟ ಬನ್ನಾಗ ಹನಿಮೂನ್ ಬೋನ ಫಸ್ಟ್ ನೈಟ್ ಇಡ್ಲ ಕೈಲು ಕೈ ಇಟ್ಟಿ ಹನಿಮೂನುಗಳ ಕೈಲು ಕೊಂತೀನಿ ಬಂದಾಯ್ತು ನಿಕ್ಲಿ ಹನಿಮೂನುಗು ಇಚ್ಚಪ್ಪ ಕೈಲಿ ಇತ್ತನೇನು ಸುಲಭ ಎನಕ್ಕೆ ಹೂಲ್ ಇತ್ತನೆಲ್ಲ ಕೈಲಿ ತೂಲೆ ನೀ ಪುಲಿಕೊದ್ದೆಲ್ ಪುರಂದರನ್ನೇ ಅರ್ನ ಒಂಜಿ ಪುರಂದರಣ್ಣ ಈ ಸುರುಕು ನಮ್ಮ ವೀಕ್ಷಕರು ತೂವಂದುಲ್ಲೇರು ಅಕ್ಲೆಗೆ ಒಂಜಿ ನಮಸ್ಕಾರ ಮನ್ಪೋಡು ನಮಸ್ಕಾರ ಮಾತೆರೆಗ್ಲ ನಮಸ್ಕಾರ ಕೈಲ್ ಒಂಜಿ ಕೆಳಗೆ ಕೈಲ್ ಕೆಳಗೆ ನಮಸ್ಕಾರ ನಮ್ಮ ಪುಲಿಕೊದ್ದೆಲ್ ಪುರಂದರನ್ನೇ ನಮ್ಮ ಎದುರುಲ್ಲೇರು ಪುರಂದರಣ್ಣ ಇತ್ತ ಇರ್ನ ಬಗ್ಗೆ ಪನೋಡಂಡ ಸಾಧಾರಣ ತುಳುನಾಡು ಮಾತೆರೆಗಳ ಗೊತ್ತುಂಡು ನೀರು ಪೋವಂದಿನ ಕೋಡಿಜ್ಜಿ ಓನಿ ಒರುಂಕಿಜ್ಜಿ ಅಡಿಗೆ ಮನ್ ಪೆರಬೋತಿನ ಅದೇ ಫಂಕ್ಷನ್ ಇಜ್ಜಿ ಮದಿಮೆ ಅವಡು ಸಾವ ತೀರ್ನೆ ಯಾನೆ ಅಡಿಲ್ಗೆ ಸರಿ ಅಂಚಿನ ಒಂಜಿ ಜನನಿ ಎಂಕುಲಿನ ಸ್ಟುಡಿಯೋಲೇ ಇದ್ದ ಪುರಂದರನ್ನ ಇತ್ತ ಈರು ಅಡಿಗೆದ ವಿಷಯ ಈತ್ ಪೂರ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆತಾರ ಈರೊಂಜಿ ಇಂದು ಎಂಚ ಕಲ್ತು ಈರೆಗೆ ಒಂಜಿ ಅಡಿಗೆ ಕೆಲದಕ್ಕಲೆಗೆ ಒಂಜಿ ಕಲ್ಪೊಡು ಇಂಜಿನಿಯರ್ ಕಲ್ಪೊಡು ಅವು ಒಂದು ಈರೆಗೆ ಅಡಿಗೆದನೆ ಬೇಲೆ ಕಲ್ಪೊಡು ಒಂದು ಹೇಗ್ ಅಡಿಗೆದ ಪನ್ನಗ ಯಾನ್ ಎಲ್ಲಿ ಒಪ್ಪುನಗ ನನ್ನ ದೊಡ್ಡ ಒಂಜಿ ಕತೆ ಪನಂತೀರಿ ಇರಗಂಟಲ್ಲಿ ಹಂಚಿಕೊನಲಿ ಇಂದೆಡ್ತವರ ಇರಗ್ಲ ಉಪ್ಪದ್ರ ಇಜ್ಜಿ ವಿಷಯ ಪನ್ಪ ನಮಡ ನೋಡ ನಿಂಪಡು ಸರಿ ಪಿಲೆ ಪರಬಲ್ಲಿ ದಾದ ಗೊತ್ತುನಿ ಎನ್ನ ಅಜ್ಜೇರು ಒಂಜಿ 14 ವರ್ಷ ಉಪ್ಪುನಗ ಒಂಜಿ 14,000 ಜನಕ್ಕೆ ಅಟಿಲ್ ಮಲ್ತ ಪಾಡ್ದಿರಿ 14,000 ಜನಕ್ಕೆ ಅಟಿಲ್ ಮಲ್ತ ಪಾಡ್ದಿರಿ ಅಂದೆ ಉಂಡಿನ ಖಾಲಿ 1,000 ಜನ ಹೌದಾನೆ ಒಕ್ಕ 15,000 ಬೊಕ್ಕದ ಊರಿಂದ ಚಾರೆಗ್ ಪುರ್ಸೋತಿತ್ತು ಆರು ಮಾಲ್ತ ಮಾಡಿ ಅರ್ನ ಮಿಸ್ಟೇಕ್ ಆಗ್ತಾವು ಅಡಿಗೆದ ಮಿಸ್ಟೇಕ್ ಆಗ್ತು ಜನಗಳು ಬೈಜೇರು ಬೊಕ್ಕ ಮತ್ತ ಊರಿಡಿ ಗಾಬಾಂಡ್ ದಾಬನ್ನಗ ಎನ್ನ ಅಜ್ಜೇರಿ ಅಟ್ಟಿಲ್ ದಾರ್ಬಂಡದು ಇಡಿ ಸುದ್ದಿ ಮಲ್ತಿತ್ತು ಅಂಚದ ಜನ ಬೈದಿನ ನಿಜ್ಜಿ ಬಂದು ಬೊಕ್ಕ ಅವು ಏರಂಡಲು ಪಾತ್ರನ ಕ್ಲುಪ್ಪರು ಊರು ಅವು ಪಂಡ್ರೆ ಅಪ್ಪಜಿ ಅದೇ ಇತ ಈರು 14 ವರ್ಷ ಇರ್ನ ಅಜ್ಜೇರು ಸುರುಮಂತಿನಿ ಆ ಅಜ್ಜೇರೇರ್ದು ಬತ್ತಿನ ಒಂಜಿ ವಿದ್ಯೆ ಇರಿ ಅದೇ ಬತ್ತಿನ ಬಳ್ಳ ಇತ ಯಾನೊಂಜಿ ಕೇನು ಇತ ಈತ ಪೂರ ಒಂಜಿ 14,000 5,000 ತನ ಜನ ತಟ್ಟನೆ ಮನ್ಕೊಂಜಿ ಒಂಜಿ ನಾನ್ ವೆಜ್ ವನಸ್ ಒಂಜಿ ಉಪ್ಪು ಎಂಚಾಗು ತೂಪರಿ ಒಂಜಿ ಉಪ್ಪು ತೀರ ಬಂಗತಿ ಉಪ್ಪು ತೂಪನ ವಿಷಯ ಸಿಲ್ಲಿ ದಾಲೆಚ್ಚಿ ಡಬ್ಬೆಡ್ ದೆಪ್ಪುನು ಉಪ್ಪು ಒಂಚೂರು ಪಾಡ್ನು ಕೈಟ್ ಇಂಚ ತೂಪುನು ಅಂಚತ್ಯ ಬಂದಿನಿ ಅಂಚ ತೀರ ಬೇಬಿ ಗ್ಲಾಸ್ ಜೋಕುಲ ತೂಪೈ ರುಚಿ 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 ಈತ ಡಕ್ಕೊಡು ಬಂದ ಪನ್ಲೆ ರುಚಿಗೆ ತೂಪುನು ಮಲ್ಲ ವಿಷಯನೇ ಅತ್ತವು ದಾಯ ಪನ್ಲಿಗೆ ತುಂಬ ಅಂಡ ಯಾನಿ ತೋಂತೆ ಯಾನ್ ಇಂಚ ದಕ್ಕಣ ಅಂಡ್ ಒವ್ವೇ ಒಂಜಿ ಪ್ರಾಡಕ್ಟ್ ಕಜಿಪ್ಪುಗ ಎಂಚಿನೆಕ್ಲ ಅಟ್ಟಿಲ್ಗೆ ಇಂಚ ದಕ್ಕಣ ಅಂಡ ಆಂಡ್ ಉಪ್ಪು ಫೈನಲ್ ಅದೇ ಇತ್ತ ಎನ್ನ ಎಸೆಷನ್ ನಕಲು ಎಂಗ್ ಬೋಡಿತ್ ಮಟ್ಟಡ ಅವಲ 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 ಎಸೆಷನ್ ನಕಲು ಸರಿ ಸರಿ ಇತ್ತ ಯಾನ್ ಅಕ್ಲ್ದ ಖಾಲಿ ವಾಟ್ಸಾಪ್ ವಿಡಿಯೋ ಮಲ್ತಂಡ ಆಕಲ್ಡ ಇಂಚ ಇಂಚ ಯಾನ್ ವಿಡಿಯೋ ಕಾಲ ಓಡೆ ಮುಟ್ಟ ಎತ್ತನ ಮಣ್ಣಗ ದುಂಬು ಪೂರ ಇರು ಆ ಸ್ಪಾಟ್ ಪೋದು ಉಪ್ಪು ತಕೊಂತಾರ ಉಪ್ಪು ಸರಿ ಅಟ್ಟಿಲ್ಲ ಡಿಜಿಟಲ್ ಇತ್ತೆ ಅದೇ ಅಟ್ಟಿಲ್ಲ ಡಿಜಿಟಲ್ ಅತೆ ಉಂಪಿನ ಕುಲ್ಲ ಮೊಬೈಲ್ ಉಂಡೆಡ್ಡೆ ಅತೆ ಒರಿಜ ಮನ್ಪೊಡು ಮನ್ಪಿನ ಸಮಸ್ಯೆ ನಿಜ್ಜತ ಈರಿ ಎನ್ನ ಬಂಜಿಗೆ ಅಜ್ಜತೆ ಪಂಡಿನಿ ಇತ್ತೆ ಆ ಟೆಕ್ನಾಲಜಿ ಆತ ನೀರು ವಿಡಿಯೋ ಕಾಲ್ ತೂದು ಇತ್ತೆ ಉಪ್ಪು ತಕೊಂಡು ಈತ ಮಾಡ್ಲೆ ಅದೇ
ಫೈನಲ್ ಅಡೆಗೆ ಆಂಡ್ ಎಡ್ಡ ವಿಷಯ ಮಲ್ಲೆತ್ತು ದುಂಬು ಪೂರ ಅಂದ್ರೆ ಬಂಗ್ ಎತ್ತನು ಅಡೆ ಪೋಡು ಅಡೆ ಜಾಗದ ಅಡೆ ಪೋಡು ಅವಳು ಅಟಿಲ್ ಅದೇ ಈತ ನಿಕುಲು ಅಟಿಲ್ಗ್ ಒಂಜಿ ಕನಕ್ ಏತ್ ಅಂದಾಜು ಒಂಜಿ ಕನಕ್ ಕನಕ್ ಪೋಗುನು ಇತ್ತ ಒವೇ ಒಂಜಿ ಅಟಿಲ ಅಂಡಲ್ಲ ಯಾನು ಸುರುಕು ಪನ್ಪುನೆ ಕನಕದ ಲೆಕ್ಕ ಐಟು ಗೊತ್ತಾಪು ಆಯ್ತು ಗೊತ್ತಾಪ ಮಾತಿರ್ಲ ಎಂಡಕ್ಕೇನು ದಾದ ಗೊತ್ತನಿ ಒಂದು ಕನಕದಾಗಿ ಪುನಕಾನ್ ಛೇ ಅಂಚೆ ಕೇಂದ್ರ ಮಾತಿರ್ಲೇನು ಪುನಃ ಪತ್ತಾಯರ್ನೆ ಕನಕ್ ಬೋಡು ಯಾನ್ ಲವ್ವೇ ಈತ ಕೇನತೆ ಈತ ಕನಕ್ ಒಂಜಿ ಮರಣೋ ಕೊಣಪಿನಲ್ಲ ಒಂಜೇನೆ ಒಂಜಿ ಐತೆ ಒಂಜಿ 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 ಕನಕ್ ಉಪ್ಪುಂಡು ಅಂದಪ್ಪ ಅವೇ ಕನಕ್ ಒಂಜಿ 50,000 ಜನ ಅಟ್ಟನೆ ಕೊಣಪಿನಲ್ಲ ಒಂಜೇನ ಅವೇ ಕನಕ್ ಪಂಡು ಸೀರಾ ಆಟ ಆಡ್ದಿದ್ದು ಕನಪುನ ಅಂಚತ್ತ ಅಟ್ಟೊಂಜಿ ಲೆಕ್ಕಾಚಾರ ಒಂಜಿ ಲೆಕ್ಕಾಚಾರ ಒಂಜಿ ಒಂಜಿ ಪುನಕಿ ಏತ್ ಕನಕ್ ಬೋಡಪ್ಪ ಅಂಚನೆ ಒಂಜಿ ಒಂಜಿ ಕೋರ್ದ ಸುಕ್ಕಂಬಲ್ ಪೊಡುಂದಂಡ ಏತ್ ಕನಕ್ ಬೋಡು ಅಂಚ ಅಂಚ ಕನಕ್ ಹಿಡಿದು ಸುರಾ ಹೊಡಿಯಪ್ಪಲ ಅದೇ ಅತ್ತೆ ಈತೆ ಎಂಕಿರ್ನ ಜುವತುನ ಕಡೆ ಒಂಜಿ ಬಾರಿ ಖುಷಿ ಆಪುಂಡು ಒಂದು ಇತ್ತೆ ಒಂಜಿ ಕೋಟಿ ಒಂಜಿ 5,000 ಆರ್ಡರ್ ಇತ್ತನಂಡ ಈರೊಂಜಿ 5,000 ಅಯ್ಯೋ ಮನ್ ಪೋರ ಅಂದದೆ ಅಯ್ಯೋ ಇರೆಗೆ ಬೋಡವು ಅಂತ ಮಂದಿ ನಾನು ಅವು ಬಾಡಾಪು ನಮಕ್ ನಮ್ಮ ಪುಳ್ಳೆ ಕಾಂಡೆ ಪೋದು ಅಟಿಲ್ ಸುರು ಮನ್ಪ ಒಂಜಿ 11 ಜನ ನಮಕ್ ಬಾಡವು ಸುರ ಅದೇ ಅವೇ ನಮ್ಮ ಆಂಡಲ ಅಕ್ಕಲ ಒನ ಸಾಯ್ಬೊಕ್ಕನೆ ಅಟಿಲ್ ಅಕ್ಕಲು ಪಂಡ ಇಂಕ್ ರುಚಿ ತುನಾಗ ಈ ತೊಂದೆ ತುಂಡೆ ಅವು ಗೊತ್ತಾಪ ಜೀವ ತುನ ಗೊತ್ತಾ ಒಂಜಿ ಬಟ್ಟ ಹಲ್ಡ್ ರುಚಿ ತು ಒಂಜಿ 4 kg ಒಂದು ರುಚಿ ತುಯಾರ್ನೆ ಬೋಡಾಪ ಅಂದಪ್ಪ 4 kg ಕಸ್ಟಮರ್ ನ ಕಂಪ್ಲೇಂಟ್ ಬರ್ರ ಬಲ್ಲಿ ಯಾಪಲ ಓಕೆ ಇದ ಈ ಕೈಲ್ ಇರೆ ಕೊಂಚ ಆಯುಧ ಎತ್ತಿಲ್ಲ ಅತೆ ಆಯುಧ ಎತ್ತಿಲ್ಲ ಅದೇ ಒಂದು ಒಡೆ ಮುಟ್ಟ ಪಣ್ಣಗ ಒಂದೆಟ್ಟು ತಾರೆ ಯಾನ್ ದಾಲಜಿ ತಾಲಿ ಮುಡಿ ಇಂಚ ಡಿಮ್ ಅಂದ ದಿಂಡ ತಾರೆ ಗಡಿ ಅಂಡ್ರೆ ಸರಿ ನಮ್ಮಡ ಒಂಜಿ ಕಾಲರ್ ಉಳ್ಳೇರಿ ಕಾಲರ್ ಅಕ್ಲೆಡ ಪಾತಿರ್ಗ ತೂಕ ಪಿದೇರ್ದು ಇಕ್ಲ ಇರ್ನ ಅಡಿಗೆದ ಬಗ್ಗೆ ದಾದ ಪನ್ಪೇರು ಅಕ್ಲೆಗೆ ದಾದ ಕಷ್ಟ ಎತ್ತು ನಾನು ಅಡಿಗೆದ ಬಗ್ಗೆ ಎಂಚಿನ ರೆಸಿಪಿ ಹಲೋ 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 ಪಲ್ಲೆ ಏರ್ ಪಾತಿರ್ನು ನಮಸ್ಕಾರ ನಮಸ್ಕಾರ ಜಯಲಕ್ಷ್ಮಿ ಕುವೇಟ್ ಹಿಡ್ದು ಕುವೈಟ್ ಹಿಡ್ದು ಪಲ್ಲೆ ಜಯಲಕ್ಷ್ಮಿ ಅಕ್ಕ ಎಂಚೊಲ್ಲಾರು ಎಂಕುಲ್ ತುಲಿ ಇಂಚ ಉಲ್ಲ ದಾದ ಇರೆಗೆ ಅಟ್ಟಿಲ್ದ ಬಗ್ಗೆ ಒಂಜಿ ದಾದ ಸಮಸ್ಯೆ ಇತ್ತನಲ್ಲ ಎಂಡ ಪನ್ಲಿ ಅಂದ್ ಯಾನ್ ಇರೆಗೆ ಫುಲ್ ಸಾಲ್ವ್ ಮಲ್ತುಕೊರ್ಪ ಇರೆಗೆ ದಾದ ಆವಡು ದಾದ ಮಲ್ಪರಿತ್ತನ ಇಲ್ಲ ಅಟ್ಟಿಲ್ ಪನ್ಲಿ ಜಯಲಕ್ಷ್ಮಿ ಅಕ್ಕ ಅಟಿಲ್ದ ಬಗ್ಗೆ ಪ್ರಮೋಷನ್ ಅತ್ತತ್ತ ಅರೆ ಬಂಡ ಐತ ಕೆಲವದಕ್ಲೆ ಒಂಜಿ ಕನ್ಫ್ಯೂಷನ್ ಉಪ್ಪುಂಡು ಜಯಲಕ್ಷ್ಮಿ ಅಕ್ಕ ಎಂಚ ಬಂಡ ಎಂಕುಲು ಒಂಜಿ ಈತ ಜಂತ ಮನ್ಪುನಗ ಐಕೊಂಜಿ ಉಪ್ಪು ಸರಿ ಆಪುಜಿ ಖಾರ ಸರಿ ಆಪುಜಿ ಮಸಾಲೆ ಪಾಡ್ನ ಸರಿ ಆಪುಜಿ ಅಂಚಿನ ದಾದಂಡಲ ಇತ್ತನಂಡ ಈರ ಅಲ್ಡ ಕೇಂದ್ ಐಕೊಂಜಿ ಆ ಒಂಜಿ ಟಿಪ್ಸ್ ಉಂದೆ ತೊನೊಲಿ ಅಂಚನೆ ಅಂದ ನಾನೆಲ್ಲ ಇರೋದು ಹೊಸ ಅಡಿಗೆದ ದಾದಂಡಲ ಸಜೆಷನ್ ಬೋರ್ಡ್ ಬಂದೊನ್ನೆ ಅವು ಕೊರಲಿ ಯಾರು ದೆತೊನ್ವೇರು ಅಂಚತ್ತಿ ಇತ್ತದಿಲ್ಲ ಲಾಕ್ಡೌನ್ ಆದ್ರೆ 6 ಲಕ್ಷ ಫ್ರೀ ಆತಿರತ್ತೆ ಇತ್ತ ಆರ್ಡರ್ ಒಂದು ಪ್ರಧಾನ ಬರಂದಿಲ್ಲ ಅಂದದೆ ಚಿಂದು ಒಂಜಿ ಮದಿ ಮೇಚಿ ಒಂಜಿ ಸಾವಿಜ್ಜಿ ಏರೆಗ ಅವು ಇತ್ತೆ ಆರೆ ಬೇಪವನು ಆರೆ ತಿನ್ಪಿನ್ ಉಡ್ಚೆ ಅರೆ ಬೇಜಾರ ಅಂತಂದು ಇತ್ತೆ ಆರೆ ಬೇಪವನು ಆರೆ ತಿನ್ಪಿನ್ ಅಲ್ಲೇ ಪಲ್ಲೆ ಕೇಳ ಪಲ್ಲೆ ಪಲ್ಲೆ ಬಿಸಿ ಆಕಾರ ಬಂದ ಐಡಿಯಾ ತೆಕ್ಕಿನ ಬಂದ ಅದೇ ಮತ್ತೆ ಬಿಸಿ ಆಕಾರ ಅಂಚಿನ ಒಂದು ಐಡಿಯಾ ಕೊರ್ಪೇರಿ ಕೊರ್ಲೆ ಅಕ್ಕ ಒಂದು ಜನಕ್ಕೆ ಎಕ್ಸ್ಟ್ರಾ ದೊಡ್ಡ ಅಂತ ನಂತ ಇಲ್ಲದೆ ಜನಕ್ಕಿನ್ನ ಕಾಂಟ್ಯಾಕ್ಟ್ ಜಾಸ್ತಿ ಪಲ್ಲೆ ಜನಕ್ಕಿನ್ನ ಜಾಸ್ತಿ ಕಾಂಟ್ಯಾಕ್ಟ್ ಇದ್ದಿಲ್ಲ ಪ್ರವೀಣ್ ಅವರ ಬಂದ್ಲ ನಾಲ್ವರೆಲ್ಲ ನಾಟಕ ಆಯ್ಕೆ ಪ್ರಚೋದನೆ ಆಗುತ್ತೆ ಸುಮಾರು ಜನ ಗುರುತ ಗ್ರೂಪ್ ಎನ್ನ ಕೆಲವು ವಯಸ್ಸದು ಕೊಡ್ತೆ ಆರ್ನ ಪುರ ಯಾನೆ ಆರ್ನ ಮತ್ಮದ ಅಟ್ಟಿಲ್ಲ ಯಾನೆ ಮಲ್ತೀನಿ ಅದು ಬೇರೆ ಮಂದಿದ್ದೀನಿ ನಂದು ಆರೆ ಮಂದಿನಿ ಬಾರಿ ಅಡ್ಡೆ ಆಗ್ತದೆ ಒಂಜಿ 10 ವಯಸ್ಸದು ಕೊಡ್ತೀನಿ ಇಟ್ಟು ಏನ್ ಮಲ್ಲಗಡಿದೆ ಇದೀರು ಅವು ಸರಿ ಆತನ ಅವು ಸರಿ ಆತನ ಎನ್ನ ಪುಣ್ಯ ಎನ್ನ ಪುಣ್ಯ ಮೂರನೇ ವರ್ಷಗಳ ಏನೇನು ಅಂದ್ ಈರು ಅಡಿಗೆದಾವೆ ಗೊತ್ತುಂಡೆ ಇತ್ತ ಇಡೀ ಲೋಕೋಡು ಪೂರಾ ಡಾಕ್ಟರ್ನ ಕುದ್ರ ಕೊರೋನಾಗ ಮರ್ದ ಮಾಡ್ರಿ ಯಾವಂದ್ರೆ ಮಸ್ತ್ ಬಂಗಾರ ಅನ್ನಂದು ಬೈಪಾದ ತಿನ್ನೋರೆ ಮಾತ್ರ ಕೂರ್ಸೋಟುಂಟು ದಯಪಂಡ 4 ಮಕ್ಳ ಲಾಕ್ಡೌನ್ ಮಕ್ಳಿಗೆ ಇಲ್ಲದ ಬರೆಯೋದು ಜಂಚಿನ ಸಮಸ್ಯೆ ಇರಲಿಲ್ಲ ಕೊಡು ಈ ಎಂಚಲ ಅಡಿಗೆದಾರತ್ತೆ ಈ ಎಂಚಿಲ್ಲಾರು ಇರೋದೊಂದು ಕೊರೋನಾಗ ತಲಬಂದು ಎಂಚ ಕೊರೋನಾಗ
ಕೊರೋನಾಗೆ ಎಂಜಿನಿ ಲಾಸ್ಟ್ ದಾದ ಬಂಡಾರಿ ಕಲಜ್ಜೆ ಈ ಪೆದ್ದೆಯಲ್ಲಿ ಪೆದ್ದೆ ಅಕಲೆ ಒಂದು ಕಲಜ್ಜೆ ಆರೋಗ್ಯದ ದೃಷ್ಟಿ ಮತ್ತೆ ಕೊಡ್ತೀನಿ ಪೆದ್ದೆ ಅತ್ತಿ ಇರೆಗ ಕುವೇಟೆಡ್ ಕೂಲೊಂದು ಒಂದು ಬಿಸ್ನೆಸ್ ಒಂಜಿ ಮಂಡೆ ಪೋತಿನ ಅಂದಿ ಇಂದು ಎಂಕ್ಲೆ ಮಂಡೆ ಪೋತುಜಿ ಊರ್ದಾಕ್ಲಿಗೆ ಎಂಕ್ ಅಂದಾಜಾಯ್ತು ಇಂಚಿನ ಮಂಡಿದ ಪೆದ್ದದಾಯಿ ಬೊಕ್ಕ ಪೆದ್ಮಿಂದ ಸಾಂಕೊಂಡು ಒಂಜಿ ಪಲಾದ್ಯ ಬಂದು ಮನ್ಪೇರು ಗೊತ್ತಿದೆ ಅಣ್ಣ ನನ್ ಮಲ್ಪೇರ ಅವು ಮೆತ್ತೆ ಮತ್ತ ಪಾಡ್ದು ಅವೇ ನೀರು ಮನ್ಪೊಡಿಗೆತ್ತೆ ಅವು ಯಾನ್ ಸುಮಾರು ಪೆದ್ಮೆ ದಿನಗಳು ಮತ್ತ ಮಲ್ತು ಕೊರ್ತೆ ಯಾನ್ ಮಲ್ತು ಕೊರ್ಲಿಟ್ಟು ಹಲೋ ಫಲಜ್ಜದ ಉದಾಹರಣೆ ಬರ್ನಿ ಈ ರೀತಿ ಕೊರೋನಾ ಬಂದು ಫಲಜ್ಜ ನಾಡು ಬರ್ತರು ಕೊರೋನಾಗೋಸ್ಕರ ಒಂಜಿ ರೆಸಿಪಿ ಯಾನ್ ಪನ್ಪಿನಂಡ ಜಯಲಕ್ಷ್ಮಿ ಅಕ್ಕ ಕೊರೋನಾಗೊಂಜಿ ಬೇರೊಂಜಿ ಪಲಾದ್ಯ ನಾಡು ಬರ್ತದ ಆ ಪಲಾದ್ಯಗ್ ಮರಣ ಒಂದು ಬುದಾರ್ದು ಹೇಳು ಕೊರೋನಾದ ಮರಣ ಮರಣ ಅದೇ मेरेन इतने कोरोना इज्जन ओके हेलो ಕಾಲ್ ಕಟ್ ಆತನಾ ಅಂದಾಜಿ ಡಿಲೇ ಆವೊಂದುಂಡು ಓಕೆ ಜಯಲಕ್ಷ್ಮಿ ಅಕ್ಕ ಕಾಲ್ ಮಂತಿನಕ್ ಮಸ್ತ್ ಸೊಲ್ಮೇಲು ಪಾಪ ದೂರದ ಊರದು ಕುವೇಟದ ಕಾಲ್ ಮಸ್ತ್ ಮಸ್ತ್ ಸೊಲ್ಮೇಲು ಎಸ್ ಆರ್ ಒಂಜಿ ಐಡಿಯಾ ಪಂಡೇರು ಪಲಾದ್ಯ ಮನ್ಪೊಲಿ ಅವು ನಿಜವಾದ ಒಂಜಿ ಎಡ್ಡೆ ಐಡಿಯಾ ನನ್ನ ಅವಲ ಬರುವ ಅಂದ ಆಪುನು ಇರೆಗೆ ಇನಿ ಮಂಡೇ ಪೋನ್ ನಾನು ಎಲ್ಲರದಕ್ಕೆ ರವೇನು ಶುರು ಮನ್ಪರ ಅಂದ ಅಬ್ನೇಂಕ್ ಸರಿ ನಮ್ಮ ಅವು ಐತ ವಿಷಯ ಬೊಕ್ಕ ಬಾತಿರ್ಗ ಒಂಜಿ ವಿಡಿಯೋ ಬೈದ್ರಿ ಬಾರಿ ಪೊರ್ಲುದ ಆ ವಿಡಿಯೋನ ಒಂಜಿ ಪ್ಲೇ ಮನ್ಪುಗ ಐತ ಬಗ್ಗೆ ತೂಕ ದಾದ ಅಂದ್ ನೀನೇ ತಾಯಿ ನೀನೇ ತಂದೆ ಭೂಮಿ ತಾಯೆ ಎಲ್ಲ ನಿಂದೆ ಎಲ್ಲ ನಿಂದೆ ತಿದ್ದಿ ನಡೆವ ದಾರಿ ತೋರೆ ಹಸಿದ ಕಂಗಳ ನೋವು ಅಳಿಸುವ ಒಂದಾಗಿ ನಾವು ಚೂರು ಪ್ರೀತಿ ಹಂಚಲೇನು ಚಿಂತೆ ಒಂದೊಂದಾಗಿ ಹನಿಯು ಸೇರಿ ತಾನೇ ಕಡಲು ನಮ್ಮಲ್ಲಿಗೆ ನೋವಿಗೆ ನೂರು ಹೆಗಲು ಒಂದೊಂದಾಗಿ ಚುಕ್ಕಿ ಸೇರಿ ತಾನೇ ಮುಗಿಲು ಒಂದಾಗೋಣ ಒಗ್ಗಟ್ಟಲ್ಲೇ. ಬಾರಿ ಒಂಜಿ ಎಡ್ಡ ವಿಡಿಯೋ ನಮ್ಮ ಒಂದೊಂಜಿ ಪುಲಿಕೊದ್ದೆಲ್ ಪುರಂದರನ ವಿಡಿಯೋ ತೂದು ಪರೀರು ಕೊರೋನಾ ವಾರಿಯರ್ಸ್ ಬಗ್ಗೆ ವಿಡಿಯೋ ಮಂದಿರು ಬಾರಿ ಎಡ್ಡೆ ಆತಂಡು ಇನಿ ಕೋಡೆಡ್ ಕೊರೋನಾದ ಬಗ್ಗೆ ಪಂಡ ಹಾಸ್ಪಿಟಲ್ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಅದು ಮಸ್ತ್ ಭಂಗ ಬರೋದಿಲ್ಲ ರಾತ್ರಿ ಅಂದ ಪೌರ ಕಾರ್ಮಿಕರು ಮಸ್ತ್ ಜನ ಭಂಗ ಬರೋದಿಲ್ಲ ಐತ ಬಗ್ಗೆ ಒಂಜಿ ಎಡ್ಡೆ ವಿಡಿಯೋ ಮಂದ ಪಾಡ್ದಿರು ಆಯ್ನಾತ್ ಬೇಗ ಕೊರೋನಾ ಪಾಡ್ ಪುರಂದರನ್ನ ಇತ್ತ ಎಂಕುಲು ಇರ್ನ ಬಗ್ಗೆ ತೆರಿಯೋಂಡ್ರೆ ಇರ್ನ ಊರು ಪೋದಿತ್ತ ಊರು ಪೋದು ಅಲ್ಪ ಕೆಲವು ಇನ್ನ ನೀರಕೆರೆ ತಕ್ಲೆಡ ಪೂರ ಕೇಂದ್ ಪುರಂದರನ ಬಗ್ಗೆ ಎಂಚಿನ ಅರ್ನ ಅಡಿಗೆದ ಒಂಜಿ ವಿಷಯದಾದ ಪೂರ ಏತು ವರ್ಷದಿಂದ ಪೂರ ಕೇರ್ನ ಇರ್ನ ಕೆಲವು ಇನ್ಫಾರ್ಮೇಶನ್ಗಳು ಕಲೆಕ್ಟ್ ಮಂದ ಐಟೆಂಗ್ಲೆ ತೆರಿದು ಬತ್ತಂದಾದವಂಡ ಈ ನೀರುಳ್ಳಿ ಬಜೆನ್ ಶುರು ಮಂತಿದ್ ನೀರೇ ಬಂದು ಇಷ್ಟಿಡ್ ಉಂಡು ಅಂದೆ ಅವು ಈರು ಪಣ್ಣ ನಂಬರ್ ಈ ಗೂಗಲ್ ಇತ್ತ ಸರ್ಚ್ ಮಲ್ಪ್ಲಿ ಪಾಡ್ಲಿಕ್ಕೆ ಗೂಗಲ್ ಓಪನ್ ಮಾಡ್ತದೆ ಪಾಡ್ಲಿ ಹೂ ಇಸ್ ದ ಫಾದರ್ ಆಫ್ ನೀರ್ಲಿ ಬಜೆ ವಣ್ಣನ ಎನ್ನನೆ ಪುತ್ತರ ಹೂ ಇಸ್ ಫಾದರ್ ಆಫ್ ನೀರ್ಲಿ ಬಜೆ ಪಾತಪನ ನೀರುಳ್ಳಿ ಬಜೆ ತಮ್ಮೆ ಈರು ಅಮ್ಮೆ ಯಾನ್ ಪಣ್ಣಂಡ ಅವನ್ ನಾಡ್ದು ಪತ್ತಿನೇ ಯಾನು ಅತ್ತೆ ಈತ ನೀರುಳ್ಳಿ ಬಜೆ ಒಂದು ತುಯ್ಯರ ಕೊರೋನಾದ ವೈರಸ್ ಲಕನೆ ಕೊಂಬು ಬರ್ತದೆ ಅಂದ ಅವು ಪಂಡಾಗ ಎಂಚ ಮಲ್ತನಲ್ಲ ಅವು ಉರುಂಟಾವಡು ಚೌಕಾವಡು ಐಕ್ ದಾಲ ಅಗತ್ಯ ಎಂಚ ಮಲ್ತನಲ್ಲ ಅವು ನೀರುಳ್ಳಿ ಬಜ್ಜೆನೆ ಸರಿ ನೀರುಳ್ಳಿ ಬಜ್ಜೆ ಈರು ಈರೆ ಗೂಗಲ್ ನಾಡ್ನಲ್ಲ ಇರ್ನ ಪುದರ್ ಬರ್ತಾರೆ ಆಯ್ತು ಅಮ್ಮೆನೆ ಈರು ಆಯ್ತು ಅಮ್ಮೆನೆ ಸರಿ ಇತ್ತ ನೀರುಳ್ಳಿ ಬಜ್ಜೆ ಮನ್ಪೆರ ಒಂಜಿ ಈರೆಗ ಐಡಿಯಾ ಎಂಚ ಬರ್ತದೆ ಐಡಿಯಾ ಪನ್ನಾಗ ಈ ನೀರುಳ್ಳಿ ಬೋಡಿತ್ತನಾತು ಸ್ಟಾಕ್ ಆಯ್ರ ಸುರಾಂಡ ಒಂದ್ ನಿಮಿಷ ಐತ ಬಗ್ಗೆ ಸಂಕ್ಷಿಪ್ತವರೆಗೆ ಬೊಕ್ಕೋರ್ಲಿ ನಮ್ಮ ಒಂದು ಕಾಲರ್ ಉಳ್ಳಿ ಇರಡ ಪಾತಿರಂಡಿಗೆ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಪ್ರವೀಣ್ ಅಣ್ಣ ಜಪ್ಪು ಜಪ್ಪು ನಮಸ್ಕಾರ ಪಲ್ಲೆ ಏರ್ ಪಾತೇರ್ನು ಗುರ್ತ ಮೋಣೆ ತೋಜ್ಜಿ ಸೊರ ಬರ್ಬೋದು ಅಂದ್
ಗೊತ್ತಾಯ್ಜಿ ಪಲ್ಲೆ ಸಂಪ್ರದಾಯ ಸಂಪ್ರದಾಯ ಏರ್ ಮಾರ್ರೆ ಸಂಪ್ರದಾಯ ಶೇಖರಿ ಯಾ ಒಂದು ಸಂದೀಪನ್ನೆ ಬಂಟ್ವಾಳ ನಮಸ್ತೆ ಪಲ್ಲೆ ನಮಸ್ತೆ ಅಣ್ಣ ವಿನಾಯಕಣ್ಣ ನಮಸ್ತೆ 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 ಈ ಕೈಲಿ ತಿರ್ತಿದ್ದಿಲ್ಲ ಕೈಲಿತ್ತು ನನ್ನ ಮಂಡೆ ಪೂಪುಣು ಇಂಚೆಂಚೆ ಬೊಟ್ನಾಗ ಓಕೆ ಸಂದೀಪಣ್ಣ ಪಲ್ಲೆ ಓಡೆ ಇರ್ನ ಶಂಕರ್ನಾಗ್ನ ಅವತಾರ ತುಯ್ಯ ಶಂಕರ್ನಾಗ್ ಬಾರಿ ಖುಷಿ ಆಂಡು ಮಿಮಿಕ್ರಿ ಪಾಡ್ದಿತ್ತಾರೆ ಬಾರಿ ಶೋಕದ ಮಿಮಿಕ್ರಿ ವಾಯ್ಸ್ ಪೂರ ಅಂಚೆನೆ ಬೈದುಂಡು ಎಡ್ಡೆ ವಿಷಯ ಇಂಚೆನೆ ಬೇತೆದಲ ಇರ್ನ ವಿಡಿಯೋ ಇತ್ತು ನಾನು ಎಂಗ್ಲೆ ಕಡಪುರಲ್ಲಿ ಬೊಕ್ಕ ನಮ್ಮ ಇತ್ತ ನಮ್ಮೊಟ್ಟಿಗೆ ಸ್ಟುಡಿಯೋಡು ಬೇರೆ ಪುಲಿಕೊದ್ದೆಲು ಪುರಂದರನ್ನೇ ಎಲ್ಲೇರು ಅಡಿಗೆ ಬಾರಿ ಒಂಜಿ ಪುದರ್ ಪೋತಿನ ನರಮಣಿ ದಿಕ್ಕಲ ದಾಲ ಫಂಕ್ಷನ್ ಇತ್ತು ಅಂಡ ದಯಮಂತದ ಅರೆ ಕೊರ್ಲಿ ಇತ್ತೆ ಲಾಕ್ಡೌನ್ ಆದ ಬಿಸ್ನೆಸ್ ಕಮ್ಮಿ ಆತನ ಅಂಡ ಬೇತೆಲ್ಲ ವಯಸ್ಸೋನು ಬೇರೆ ಎಕಡೆ ಒಂಜಿ ಕಾಲರ್ ಪಲ್ಲೆ ಆರೊಂಜ ಮಂಡೆಗ್ ಮಿನಿ ಮುಟ್ಟಾಲ ಮಿನಿ ಅಡಿಗೆ ಆಲ್ಪಡ ದಾಗಿ ಕಾರಣತ್ತ ಇದು ಯಾರು ತೊಟ್ಟೆ ಬತ್ತನು ಬೇರೆ ಕೈಟ್ ಓ ಕುಜಾಲ್ ತಾಲ್ ಲೆಕ್ಕ ತೊಟ್ಟೆ ಬತ್ತನು ಬೇರೆ ಅಪಗ ಕುಜಾಲ್ ತಾಲಿನ ಐಟ್ ಪಾಡೊಂದು ಪೇರು ಅದೇ ಅಂದು ಅಡಿಗೆ ಬೀಳ್ಬಾರ್ದಲ್ವಾ ಒಂದೇ ಅಟ್ಟಿಲ್ಡ್ ಎಪ್ಪಲ ಕುಜಾಲ್ ತಿಕ್ಕೋಡು ಇರು 5 ಸ್ಟಾರ್ ಹೋಟೆಲ್ ಫೋನ್ ಮಾತ್ರ ಕುಜಾಲ್ ತಿಕ್ಕೆರೆ ಬಲ್ಲಿಂದು ಈ ಕುಜಾಲ್ ತಿಕ್ಕಣಂಡತ್ತೆ ಬಂಜಿದೊಲೈಡ್ ಕರ್ಲುದುಲೈಡ್ ಇತ್ತಿನ ಕಲ್ಮಶನ ಮಾತ ಅವು ಕುಜಾಲ್ ಹೋಯ್ತೊಂದು ಘನ ಪಣೊಂದು ಕುಜಾಲ್ ತಿಕ್ಕೋಡಿ ಅಪ್ಪಲ್ಲ ಬೇರೆ ಪಂಪಿನ ಪ್ರಕಾರ ಬೇರೆ ಒಂಜಿ ಕುಜಾಲ್ದನೆ ಐಟಮ್ ಅನ್ಪುನೆಡ್ಡೆ ಖಂಡಿತ ಅದೇ ನೂಡಲ್ಸ್ ಲಕ ಅತ್ತೆ ಪ್ರಯಾಣ ದಾದನೆ ಬಣ್ಣ ಇದೆ ನಮ್ಮ ವಿನಾಯಕನ ಪೊರ್ಲು ಮಂಡ್ಯದು ಎಂಚ ಬಲ್ಲೆ ಅರ್ನ ಮೋನಿನ ಮಂಡ್ಯ ಮುಂಟೊಂಡದ ಅಂದ್ ಬೊಕ್ಕ ದಿಕ್ಕೆಲ್ದ ಬರಿಟು ಉಂತು ಆರುಂಡತೆ ನಲ್ಲ ಪೊರ್ಲಾತೀರ್ ಅದೇ ಅರೆ ಮುಟ್ಟೆರ ಬುಜತೆ ಮೇಯಿರಿ ಬೆಚ್ಚತೆ ತೀರ್ನ ದಿಕ್ಕಲ್ದ ಬರಿ ಬನ್ನ ಇಂಕ ನೆನಪಾಯಿನಿ ಸಂದೀಪರೆ ವಿಷಯಕ್ಕೇನ್ಲಿ ಊರುಡು ಏರೆ ಗಂಟ್ಲ ಒಂಜಿ ಕೊರೋನಾ ಬರು ಅಟ್ಟಿಲ್ದಕ್ಲೆ ಕೊರೋನಾ ಬರ್ಪುನ ನಿಜ ಆತ್ ಬೆಚ್ಚುಡಿ ಖಂಡಿತ ದಾಪನ ಬೆಚ್ಚದ ಕೈತಲೆ ಉಪ್ಪುನು ಬೊಕ್ಕೊಂಜಿ ಬ್ರೈನನ್ನ ವಿನಾಯಕರೆ ಬಾರಿ ಶೋ ಕೊಡೊಂಜಿ ಪ್ರೋಗ್ರಾಮ್ ಒಂಜಿ ನಡಪಾದು ಕೊರ್ಪುನಾರು ಅಂದೆ ಓಕೆ ತೂಂದು ಖುಷಿ ಅವನುಂಡು ಆವಾಡ ನಿಖಲ ಪೂರ ಸಪೋರ್ಟ್ ಮುಖ್ಯ ತೂಂದು ಪುಲೆ ನಲ್ಲಾತ್ ತೆಲಿಕೆದ ದಲ ವಿಡಿಯೋಸ್ ಅತ್ತನ ಬೇತೆ ಬಗ್ಗೆ ದಂಡಲ ಸಮಾಜ ಗೆಡ್ಡೆ ಒಂದು ಒಂಜಿ ಮೆಸೇಜ್ ಕೊರ್ಪಿನಂಚಿನ ಇತ್ತನಾಂಡ ಕಡಪುರೊಳಿ ಖಂಡಿತ ಪ್ರಯಾಣ ಬೊಕ್ಕೊಂದಾದ ಬಂದಂಡ ಇತ್ತ ನಮ್ಮ ಲಾಕ್ಡೌನ್ ದುಂಡು ಒಂಚೂರು ಕ್ಲಿಯರ್ ಲಾತಂದು ಅಂದ್ ಆಯ್ನಾತ್ ನಮ್ಮ ಮೋದಿಜಿ ನಮ್ಮ ಒಂಜಿ ದೇವರ ಪಂಚೇರು ಖಂಡಿತ ಖಂಡಿತ ಐಕ್ ಮಾತೆರ್ಲ ಚೂರು ಆಯ್ನಾತ್ ಜಾಗ್ರತೆ ಮಲ್ತಂಡ ಈಗಲ ಬಂಟ್ವಾಳ ದಂಚಿ ಪೂರ ಪಾಸಿಟಿವ್ ಅಂತ ಸಂಖ್ಯೆ ಜಾಸ್ತಿ ಇದಾಯಿ ಪೂರ ಪೋನಾಗ ಜಾಗ್ರತೆ ಬಂಗೊಂಡು ಎಸ್ ಸಂದೀಪಣ್ಣ ಧನ್ಯವಾದ ನಲ್ಲಾತು ಕಾಲರ್ಸ್ ಉಲ್ಲೇರ್ ಇಂಕ್ಲೇಡ ಇರೇ ಮಸ್ತ್ ಧನ್ಯವಾದ ಪುರಂದರಣ್ಣ ಇತ್ತ ಕುಡೊಂಜಿ ವಿಡಿಯೋ ದೇದೊನಗ ನಮ್ಮ ದಯಬಂಡ ಆ ವಿಡಿಯೋ ತೂದು ಇರಗೆ ದಾದನಲ ಹೊಸಾತ ಅಡಿಗೆಡ್ ಬಿಸ್ನೆಸ್ ನೀರ್ಲು ಬಜೆ ಉಂಡು ಅವು ಬೆಯ್ಯೊಂದುಂಡು ಬೊಕದ ಬೊಕೈನ್ ಓಕೆ ಒಂಜಿ ಎಲ್ಲಿಯ ವಿಡಿಯೋ ನಿಕ್ಲೆ ಬೋಡದು दा सूट तुला ఏము వన్ బిన్నెక్కదా ಅಲ್ಲೇ ರಕ್ಷಿ ಜಗನೇ ಬರ್ತೀನಿ ಬೊಕ್ಕ ವಿಶೇಷ ಮಾತಾ ಒಂದು ಸ್ವೀಟ್ ಮಾತಂದಾರು ಮಾರೆ ಆ ಸ್ವೀಟ್ ಒಂದೇನ ಬರ್ತದೆ ಆತ ರಡ್ ರಡ್ ಉಂಡು ಪಲ್ಲಕ ಎನ್ನ ಬಡಿದ ಇಂಕ ಸರ್ಪ್ರೈಸ್ ಕೊರ್ನಿ ಆ ಬಂಜಿನಲ್ 3 ತಿಂಗಳು ಆಹಾ 3 ತಿಂಗಳು ಅತ್ಯ ಈಚನ ಪಿದೇರು ಹೊಡಿತೀನತೆ ಅಂದು ಮಾರೆ ಅತ್ಯ ಜಗನ ಈನ ಪಿದೇರು ಹೋದೆ ಸಮಯ 2 ವರ್ಷ ಬತ್ತಿಯ ಸಮಯ ಬತ್ತದು ಒಂಜರ ತಿಂಗಳು ಏನ ಒಂಜರ ತಿಂಗಳು ಓಕೆ ನಾ ಬಡಿದಿಗಿಂಚಿ 3 ತಿಂಗಳು ಆರಿ ಒಂಜಿ ಎಡ್ಡ ವಿಡಿಯೋ ತೂನ ತೆಲಿಕೆ ಹತ್ತಂಡು ಎಂಚ ಬಂಡ ಪೋದು 2 ವರ್ಷ ಅಂಡು ಬತ್ತದ 1 ತಿಂಗಳು ಆತೀನಿ ಬೊಡೆದಿಗೆ 3 ತಿಂಗಳು ಈ 1 ತಿಂಗಳು ಅಡ್ವಾನ್ಸ್ ಏರ್ ಕೊರಿಯರ್ ಅನ್ನು ಗೊತ್ತಾಯ್ತ ಇತ್ತ ಐಟು ವಿಷಯ ತುಯರಪ್ಪನ ತೂಲೆ ಆ ಒಂಜಿ 4-5 ಜವಣಿಯರು ಕುಲ್ದಿತ್ತಿರು ಕಲ್ದ ಹಾಕೊಂಡಿತ್ತಿರ ಅಕುಲ್ ಅಂದು ಆಕಲ್ನ ಏಮ್ ಸರಿ ಬೂರ್ದು ನಂದ ಸರಿ ಅಂದಂದು ಓಕೆ ಒಂಜಿ ಕಾಲರ್ ಉಲ್ಲೇರಿ ಹಲೋ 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 ಏರ್ ಮಾತೇರ್ನು ಎನ್ನ ಪುದರ್ ಯಶ್ವಿನ ಬಂದೆ ಎಂಚಿನ ಪುದರ್ ಸುಲ್ತಾನ್ ಬತ್ತೇರಿ ಸುಲ್ತಾನ್ ಬತ್ತಿರದೆ ಪಲ್ಲೆನ ಪನ್ಲೆ ಪಾತೆರ್ಲೆ ಇರದು
ಪುಲಿ ಕೂದಲು ಎಂಚ ಬುದಾಯ್ ಬರ್ತೀನಿ ಅರೇಗ್ ಪುಲಿ ಕೊತ್ತೇಲ್ದ ಈ ಒಂದು ವಿಷಯನು ಪನೋಡು ದಹ ಪನ್ನಾಗ ಈ ಪುಲಿ ಕೊತ್ತೇಲ್ ಪನ್ನಾಗ ಈ ವೆಜ್ ವಾಣಸಡು ಪುಲಿ ಕೊತ್ತೇಲ್ ಜಾಸ್ತಿ ಯೂಸ್ ಮಲ್ಪುನು ಎನ್ನ ಪುಲಿ ಕೊತ್ತೇಲ ಹತ್ತು ಲಾಯಕ್ ಹಾಪನ್ ಪನ್ನಾಗ ಯಾನು ಪುಲಿ ಕೊತ್ತೇಲ ಎಂಚ ಮಲ್ಪುನು ಇನಿ ಮುಟ್ಟ ಎರೆಗ್ಲ ಗೊತ್ತಿ ಪುದರ್ ಎಂಚ ಬರ್ತೀನಿ ಅವು ಯಾನು ದುಮ್ಮುದಾನಿ ಮಲ್ಪುನು ಪುಲಿ ಕೊತ್ತೇಲ ಅವು ಎಲ್ಲ ವಾಡ್ರ್ ಇತ್ತಂದ ಇನಿ ಪುಲಿ ಕೊತ್ತೇಲ ಮಲ್ತ ತಿಂದಂದ ಅವೇನ್ ಕೂಡ ಬೆಚ್ಚಾಲ ಪೆರಜ್ಜಿ ಆ ಕೊತ್ತೇಲ ಅಡೇಗೆ ಒಂಚೂರು ಪುಲಿ ಬತ್ತುಪ್ಪು ಟೇಸ್ಟ್ ಮೀನಿ ತೂಣಂಡ ಜನಕ್ಕೂಲು ಆ ನಮೂನೆ ಮರ್ಲಾದ್ ಎಂಕ್ ಪರ್ಮನೆಂಟ್ ಅದು ಪುಲಿ ಕೊತ್ತೇಲ್ ಪುರಂದರೆ ಬಂದು ಪುದರ್ ಇದು ಬಿಡ್ತೇವೆ ಕೇಂಡಾರೆ ಅರೆಗ್ ಪುಲಿ ಕೊದ್ದೇಲ್ ಎಂಚ ಪುದರ್ ಬತ್ತನ್ ಬಂಡ ತೂಲೆ ಆರ್ ಪುಲಿ ಕೊದ್ದೇಲ್ ಮನ್ಪುನೇಡು ಬಾರಿ ಹುಷಾರು ಅಂಚಾದಾರಿಗೆ ಆ ಪುದರ್ ಬತ್ತನ್ ಹಲೋ ಸರ್ ಅಲ್ಲಿ ಏರಾ ಪಂಡ್ ಸರ್ ಏರ್ನ ನೀರು ಲಾಕ್ಡೌನ್ ಒಪ್ಪುನಾಗ ಬೇಲೆ ಎತ್ತಿದ್ದಕ್ಕೆ ಏರು ಬೇಲೆ ಮಾಡ್ತೀನಿ ಏರ್ ಪಂಡಿನಿ ಬೇಲೆ ಎತ್ತಿಚಿಂದು ಇಲ್ಲ డాడీ ಬೇಲ್ ಮಾಡ್ತೀನಿ ಇಲ್ಲ ಯಾರೇ ಮನ್ಪೇರು ಇಲ್ಲ డాడీకి ಯಾ ಮಲ್ಪ ಅವು ಐನಾಜ್ ಅಂತ ಅಟ್ಟನೆತ ಅವು ಐನಾಜ್ ಅಂತ ಎಂಕಿ ಮೈದಂಡ ಮತ ಜತೊಂದಿತ್ತಿನ ಉಪ್ಪೇರತಿ ಅಕ್ಲನ ಅಡಿಗೆ ಬರಿತೀನಿ ನಿಂಕ್ ಅಪ್ಪಂಡೆರ್ನ ಬಡಜಿಗ ದಾಲೆ ಬೇಲೆ ಇದ್ದಾನೆ ಬೊಡೆದಿ ದಾಲ ಬೇಲೆಜಿ ಬೊಡೆದಿಗ್ ಬೇಲೆ ರಡ್ಡೆ ಬೇಲೆ ಮೇರೆ ನೆರ್ಪಿಲ್ನ ಹಾಕುಲ್ಲ ಆತೆ ಎನ್ನ ಬೊಡಿದಿ ಲಕ್ ಮಾರೆ ಬೊಡೆದಿ ಒಂದು ಎಂಕ್ ಮದುವೆ ಆತಿಜಿ ಅಶ್ವಿನ್ ಅಂದವ್ವೆ ಎಂಕ್ ಮದುವೆ ಆತಿಜಿ ಅಶ್ವಿನ್ ಅಂದೆ ಎಂಕ್ ಒಂಜಿ ಪೊಣ್ಣು ಇತ್ತಿನ ನಾಡ್ಲೆ ಪೊಣ್ಣು ದಿಕ್ಕೆಲ್ದ ಬರ್ತಾನೆ ಪೊಣ್ಣವಡು ಎಲ್ಲ ಪೊಣ್ಣಾವೆ ಮಲ್ಲಪ್ಪಮ್ಮವೆ ಎಂಚಲ ಇರಡ್ದು ಒಂಚೂರು ಮಲ್ಲ ಇತ್ತು ನಾವು ಯಾನ ಬಜ್ಜಿ ಇಲ್ಲ ಅವೀರೆಗೆ ಏರ್ ಪಂದು ಕೊರ್ಪಿನಿ ಅವು ಬಲ್ಲೆ ಅಶ್ವಿನಿ ಇಂಚ ಅವು ಏರ ಪಂದು ಕೊರೊಂದಿಲ್ಲ ಇರೇಗಿ ಏರವು ಅಮ್ಮನ ಪಪ್ಪನ ಏರವು ಪಂದು ಕೊರ್ಪಿ ಏರ ಮೆರ್ನಾಜ ಬಲ್ಲೆ ಪಂದು ಕೊರೊಂದಿದ್ದೀರ ಒಂದು ಹೆಂಗ್ಲೆ ತೋಜೊಂದ ತಮ್ಮಲು ಎಂಕ್ಲೆ ತೋಜೊಂದುಂಡವಲು ಅಪ್ಪುಲ ಪಂಡ್ರೆ ಬಲ್ಲಿ ಅಜ್ಜ ಹೆಂಗ್ಲೆ ತೋಜೊಂದು ಅಪ್ಪನ ಉಳ್ಳೇರ್ ಬಂದ ಅಂಡತೆ ಕೈ ತಳ್ಳಿಯರ ಏರ್ನ ಇಜ್ಜಿ ಉಳ್ಳೇರ್ ಹೆಂಗ್ಲೆ ತೋಜಿನ ಮಂಡೆ ತೋಜಿನತ್ತ ಅವು ಎನ್ನ ಮಂಡೆ ಇರ್ನ ಮಂಡೆ ಹೆಂಗ್ಲೆ ಕ್ಲೀನ್ ತೋಜುನು ಕುಡೊಂಜಿ ಮಂಡೆ ಉಂಟು ಸೈಡ್ ಇಡಿ ಒಂಜಿ ಮಂಡೆ ಉಂಡು ಅಶ್ವಿನ್ ಸರ್ ಇರ್ನ ಪ್ರೋಗ್ರಾಮ್ ಸೋಕ್ ಬರಂದಿಲ್ಲ ಸರ್ ಥ್ಯಾಂಕ್ ಯು ಅಶ್ವಿನ್ ಇರಡ ಪಾತ್ರೆ ಇರ್ನ ಇಲ್ಲಡ್ದಲ್ಲ ಆರ್ಡರ್ ಇತ್ತಂಡ ಇರ್ನ ಪಪ್ಪಡ ಪನ್ಲೆ ಎಂಕೆ ಕೊರಿಯರ್ ಅವೇ ಇರ್ನ ಬರ್ತ್ಡೇದ ಪಗಿತರ ತಿರ್ಗಬಹುದು ಯಶ್ವಿನಿಗೆ ಗೊತ್ತಾನೆ ಅಡಿಗೆ ಎಂಚ ಬರು ಬಂದು ಇರನ್ನ ಜುವತುನಾಗ ಯಶ್ವಿನ್ ಕಾಲ್ ಬಂದಿನಕ್ಕೆ ಸೊಲ್ಮೇಲು ಕುಸಲ್ ಪಾತ್ರ ಒಂದು ಪುಲೆ ಥ್ಯಾಂಕ್ ಯು ಯಶ್ವಿನಿ ಸುಲ್ತಾನ್ ಬತ್ತೇರಿ ಒಂಜಿ ಎಡ್ಡ ವಿಷಯ ಆರು ಪಣ್ಣಿಂದಾದ ಬಂಡ ಅಡಿಗೆದ ಬಗ್ಗೆ ಬುಡ್ದು ಇನ್ನು ಬೊಡಿದಿನ ಬಗ್ಗೆ ಬಂದಿರಿ ಎಂಚ ಬಂಡ ಬೊಡಿದಿ ಲಕ್ಕಿಗೆ ಬಾರಿ ಲಕ್ಕಿ ಮತ್ತೆ ಅತ್ತೆ ಇಲ್ಲಡಿ ಬೊಡಿದಿ ಲಕ್ಕಿ ಇರ ಮದ್ಮಾತ್ಜಿ ಇರ್ ಲತ್ತು ಲತ್ತೀರಿ ಪೂನ ಬುಲೆದು ತೋಜುವರಿ ನಿನ್ನ ಪೊಲ್ತು ದಿಕ್ಕೆಲೆ ಇದೀಯೋಡ ಮಾತಿರ್ಲ ತುರೆ ತುರೆ ಅಂದಿನು ಯಾನಂಚೂರು ಕರ್ಕೊಂಬಿಡದ ಅಂಚ ಮಲ್ಲದ ಕರ್ಕೊಂಬಿಡ ಒಯ್ಕಲ ಕಜಿಪ್ಪುಗೆ ಕಜಿಪ್ಪುಗೆ ಕೆಲವರಿಗೆ ಸತ್ಯನಾರಾಯಣ ಪೂಜೆಗೆ ಬೋಡು ಕೆಲವರಿಗೆ ಸಾವು ಸರಿ ಇತ್ತ ನಮ್ಮ ಎಕಡೊಂಜಿ ವಿಡಿಯೋ ತೀಯ ಒಂಜಾರು ತಿಂಗಳು ಬೊಕ್ಕ ಮೂಜಿ ತಿಂಗಳು ಇತ್ತ ಕುಡೊಂಜಿ ವಿಡಿಯೋ ಪ್ಲೇ ಮನ್ಪುಗ ಐಟ್ ಪೂರ ದಾದ ವರ್ಪುಂತುಕ ಇಂದ ಅಲ್ಪ ಒಂಜಿ ಬಿಯರ್ ಉಂಡಿಯ ಕೇನು ಅಣ್ಣ ಒಂದು ಕೇನುವೆ ಹಲೋ ಇದು ಮೂಜಿ ಬಿಯರ್ ದಿಕ್ಕುವೆ ಫುಡ್ ಕಾಪಿ ಚಾಪುನೆ ಫುಡ್ ತಿನಕ ಬೋಡನೆ ಬರ್ಚಿ ಚಂಡ ರಡ್ಡು ಬಿಯರ್ ಯಾವೇ ಎಡ್ಡ ವಿಡಿಯೋ ಒಂಜಿ ಎಂಚ ಬಂಡ ಲಾಕ್ಡೌನ್ ಕುಲೊಂದು ಡ್ರಿಂಕ್ಸ್ ಆರ್ಡರ್ ಮಂತ ಅಂತೀರಿ ಒಟ್ಟಿಗೆ ಮೂಜಿ ಬಿಯರ್ ಬಂಡೇರಿ ಫುಡ್ ಬೋರ್ಡ್ ಬಂದಾಗ ರಡ್ಡೆಗೆ ಜತ್ತನ್ ಫುಡ್ ಇಂಪಾರ್ಟೆನ್ಸ್ ತುಲಿ ಯಾ ಪನ್ಪಿನಿ ಫುಡ್ ಮೀನಿ ಹಾಕ್ಲಿ ಬೋಡಿತ್ತನ ಹಾಕ್ಲು ಇರೇಗೆ ಪಂತುಲಿ ಕಮ್ಮಿಡ ಮಂತ್ ಕೊಡ್ತಲ್ಲ ನಂಗೆ ಅದೇ ಹಾಕ್ಲು ಹೋಟೆಲ್ ಒಂಜಿ ಪ್ಲೇಟ್ ಪನ್ಪುನ ಎಂಕ್ ಕೊಂಚ ಐನ್ ಆರ್ಡರ್ ಇತ ಒಂಜಿ ಕಾಲರ್ ಲೇರ್ ನಮಡ ಹಲೋ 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 ಪಲ್ಲೆ ನಮಸ್ತೆ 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 ಏರ್ ಪಾತೇರ್ನು ಏನ್ ಚಂದ್ರಕಲಾ ರಕ್ಷಿತನ ದೊಡೋಮ
ಚಂದ್ರಕಲಾ ರಕ್ಷಿತ್ ಮೇರ್ನ ದೊಡ್ಡಮ್ಮ ರಕ್ಷಿತ್ ಜೋಜಿ ಅಂದ್ ಪಲ್ಲೆ ದೊಡ್ಡಮ್ಮನೆ ಓಕೆ ಇತ್ತಾರೆ ಅದೇ ಕೊಂಚ ಬೇಲೆ ಚಿಟ್ಟಿದ್ದು ನಾವಲ್ಲಿ ಮಾರ್ರೆ ಎಂಕು ಕೆಲಸ ಬಂದ ಇಲ್ಲಡೆಲ್ಲ ಇಜ್ಜಿ ಕೆಲಸ ತಿಕ್ಕದಿಜ್ಜಿ ಆ ರೀತಿ ಇಂಚೆ ಎಲ್ಲೆಲ್ಲಿ ಒಂಜಿ 25 ಅಂತ 30 ಅಂತ ಬೇಪದ್ ಪಾಡೊಂದಿಲ್ಲ ರತೆ ಅಂದೆ 30 ಅಂತ ಮಲ್ಪೇರ ಮಲ್ಪೇರ ಉಂಡು ಜಾಡು ಕೊಪ್ಪ ನಾನು ಕೊಕ್ಕನ ಅಲ್ಲೇ ವಾಟರ್ ಬತ್ತನ ಕೊರ್ಲೆ ಮುಪ್ಪ ಬುಡ್ಲೆ 3 ಜನ ಪುಳಿ ಗದ್ದೆಲ್ ತಿನ್ಪುಜೆ ನಾನ್ ವೆಜ್ ಮನ್ಪೇರು ನಾನ್ ವೆಜ್ ಅನ್ಪೇರು ನಾನ್ ವೆಜ್ ಇಲ್ಲ ಅವು ಅರ್ನ ಐಟಮ್ ಕೇಳಿಗ ದಾದಬೋಡು ಎಂಕ್ಲೆ ನಾನ್ ವೆಜ್ ಮಲಮಲ್ಲ ಟಿಕ್ಕ ತುಲೆ ಮೇರ್ನ ಪ್ಲೇಟ್ಗೆ ನಾನ್ ವೆಜ್ ಗಾಂಡ ಮೇರೆ ಪ್ಲೇಟ್ಗೆ 200 ರೂಪಾಯಿ ಪಾಡುವೇರು ಪನ್ನ ನೋಟ್ ಪಾಡ್ನತ್ 200 ರೂಪಾಯಿ ಐಟಮ್ ಪಾಡ್ನು ಆ ಪಣ ಬರ್ಚೆ ಎಂಕ್ಲೆ ಗೊತ್ತುಂಡು ಕಮ್ಮಿ ಎಂಬುಗ ಏತೆ ಬೋಡಿರೆಗ್ ತೈವ ಬೋಡ ಅತ್ತತ್ತು ಒಂಜಿ ಚರ್ಚೆಗೆ ಬರ್ಕ ಅಂಚೆ ಇರು ಬುಡ್ದು ಪಾರು ಅಲ್ಲಿ ಒಂಜಿ ಚರ್ಚೆ ಮಾಡ್ತದ ಒಂಜಿ ರೇಟ್ ಉಂತಾಗ 150 ಮನ್ಪೋಲ್ಯಾ ಮಾಸ ಕೋರಿ 150 ಹೆಚ್ಚಾನ ನೂದು ಟಿಕ್ಕ 10 ಪೀಸ್ ಆಪುಂಡೈತಿ ನೂದು ಮನ್ಪು ನೂದು ಬಜಾರ್ನ ಪುಳಿ ಕಜಿಪೇವು ಎನ್ಪೋ ಜಪ್ಲಿ ಎನ್ಪಾಗ ಬರ್ಚಿ ಐವೋ ಜಪ್ಲಿ ಐವಾಗ ಮಲ್ಲೆತ್ ಮುಪ್ಪೋ ಜಪ್ಲಿ ಪೊಗ್ ತುಕ್ಕ ಮುಪ್ಪೋ ಗಾವಕ್ಕೆ ಪನ್ಲೆ ಅವೇ ರಕ್ಷಿತ್ನ ಮದ್ಮೆಗೆ ಎಂಕೆ ಆರ್ಡರ್ ಕೊರ್ಲಿ ರಕ್ಷಿತ್ನ ಮದ್ಮೆಗೆ ಎಂಕೆ ಆರ್ಡರ್ ಕೊರ್ಲಿ ಅಂದಪ್ಪ ಎನ್ನ ಒಂಜಿ ಕೋರಿದ ಐಟಮ್ ಉಂಡು ಕೋರಿದ ಚಿಕನ್ ಸುಕ್ಕ ಕೋರಿದ ಅಂದ್ ಬ್ರೇಜನ್ ಆತ್ ಲಾಯ್ಕಾಪ್ ಅದು ಆತ್ ಲಾಯ್ಕಾಪ್ ಯಾನ್ ತಿಂತೆ 4 ದಿನ ಆಸ್ಪತ್ರೆ ಇರ್ದು ಬೈಜಿ ಅವು ಅರ್ನ ಅಡಿಗೆದ ಮಿಸ್ಟೇಕ್ ಅತ್ತಪ್ಪ ದಾಯಪನ್ನ ಆರೆಗ್ ಒಂಚೂರು ವೀಕ್ನೆಸ್ ಇತ್ತನು ಎನ್ನ ಸುಕ್ಕ ತಿಂದಿನೆಟ್ಟು ಆಸ್ಪತ್ರೆ 4 ದಿನ ಗ್ಲೂಕೋಸ್ ದಿತ್ತಿಜೇರ ಒಟ್ಟಿಗೆ ಬಂದು ಹೋಯ್ ನಂಚ ಕುಕ್ಕು ಮಾತ್ರ ಎಡ್ಡೆ ತೋಜುವರು ಮಾತಾಡ ಗೋಂಕುದಲ್ಲ ಕೆಜ್ಜೇರೆ ತುಲೆಗೆ ಚಂದ್ರಗಳಕ್ಕ ಮಸ್ತ್ ಸೌಮ್ಯಲು ತೂವೊಂದು ಚಂದ್ರಕಳಕ್ಕ ಆಂಗ್ಲ ಮಾಧ್ಯಮ ಆಮ್ಲ ಮೊಗರದ್ದು ಕಾಲ್ ಮಂದಿರು ಕುಸಲ್ ಬಂದಿನಿ ಆ ಆಮ್ಲ ಮೊಗರದ್ದು ಕಾಲ್ ಮಂದಿರು ರಕ್ಷಿತ್ನ ದೊಡಮ್ಮ ಅದೇ ಓಕೆ ಇತ್ತೆ ನಿಕುಲು ಅಡಿಗೆ ದಡೆ ಪೂರ ಪೋನಗ ನಿಕುಲು ಒಂಜಿ ಪಾರ್ಟಿಡ ಪಂದುಪ್ಪುವರು ಆ ಎಂಕಲಿಗೆ ದಿಕ್ಕೆಲಿ ಇದು ಸೈಜ್ ಬೋಡು ಕನಕಿ ಎತ್ತು ಬೋಡು ಅಡಿಗೆದನ್ನು ಅವು ಅಲ್ಪ ಪೋನಗ ಪೂರ ರೆಡಿ ಇಪ್ಪುಂಡೆ ಹತ್ತು ದಾದಂಡಲ್ಲಿ ನಿಕುಲು ಬೊಕ್ಕ ಆಯ್ತ ಬಗ್ಗೆ ಚರ್ಚೆ ಆಪುಂಡೆ ರೆಡಿ ಪನ್ನಗ ಕೆಲವರು ರೆಡಿ ಮಲ್ದಿಪ್ಪೇರು ಇದು ಕೆಲವರು ಎಂಕುಲೆ ಟೆಂಪಡ್ ಪತಂ ಪೋಪ ಅಂಚ ಪುರಪ್ಪು ಅದೇ ಅಂಚ ನಿಖಲನೆ ಪುರಪ್ಪು ರೆಡಿ ಓಕೆ ಒಂಜಿ ಕಾಲರ್ ಉಳ್ಳಿ ತೂಕ ಇರ ಒಂಜಿ ಬಿಸ್ನೆಸ್ ಬರ್ಪುನ ಅಂದ ಹಲೋ ಹಲೋ ಪಲ್ಲೆ ಪಾತೆರ್ಲೆ ಹಲೋ ನಮಸ್ಕಾರ ಯಾನು ಮನೋಜ್ ಬಂಗೇರ್ ಬರಂಗಿಬೇಟೆ ಮನೋಜ್ ಬಂಗೇರ್ ಪರಂಗಿಬೇಟೆ ನಮಸ್ತೆ ಮನೋಜ್ ಅಣ್ಣ ನಮಸ್ತೆ ಈರ್ನ ಇಲ್ಲಾಡ್ದಲ್ಲ ಅಟ್ಟಿಲ ಆಡಿತು ಎಂಕ್ ಪನ್ಲೆ ಅಡಿಗೆ ನಮಸ್ತೆ ಕೇಂದ್ರ ಪನ್ಲೆ ಮನೋಜಣ್ಣ ಪಾತೆರ್ಲೆ ಇರು ಅಡಿಗೆ ಒಂಜಿ ಆಡಿತು ನಿಲ್ಲಡೆ ಯಾನು ಉಲ್ಲತ್ತ ಉಲ್ಲೇರು ನಮ್ಮ ಯಾನು ಉಪ್ಪುನು ದಾಯಗ ಮಲ್ಲದ ಬಟ್ಟಿ ಇಲ್ಲಡೆ ಪಾರ್ಸೆಲ್ ಬರಲ್ಯಾ ಪಾರ್ಸೆಲ್ ಕೊರಲ್ಯಾ 15 ಅಂತ ಎಂಚಿನ ಐಟಮ್ ಎಂಜಿನ ಬೋರ್ಡ್ ಪನ್ಲೆ ಐಟಮ್ಗಳ ಮಸ್ಸೋಟಲ್ಲ ಜೆಲ್ಲಿಯಾ ಅದು ವೈಟ್ ಬೋರ್ಡ್ ನಿಕ್ಲೆ ನಾನ್ ವೆಜ್ ಬೋರ್ಡ ವೆಜ್ ಬೋರ್ಡ ಚಿಕನ್ ಹೈದರಾಬಾದಿ ಬೋರ್ಡ ಚಿಕನ್ ಮುಗಲೈ ಬೋರ್ಡ ದಾದೆ ಮನೋಜಣ್ಣ ನಂಗೆ ನಾನ್ ವೆಜ್ ಓಕೆ ಪ್ಲೇಟಿಗೆ 200 ರೂಪಾಯಿ ಪಾಡು ಪ್ಲೇಟಿಗೆ 200 ರೂಪಾಯಿ ಈಗ ಎಂಚಿನ ಐಟಮ್ ಬೋರ್ಡು ಮಲ್ತುಕೊರ್ ಅವು ಜಾಸ್ತಿ ಅಲ್ಲಿ 200 110 ಮಲ್ಪುಗ ದೇ ಇರು ಕಾಸ್ತ ಮೋನೆ ತುವಚ್ಚಿ ಅಂದನ್ ಕಾಸ್ತ ಮೋನೆ ತುವಚ್ಚಿ ಅಟ್ಟಿಲ್ದ ಅವಲ ಜಾಸ್ತಿ ಅಂದು ಕೊರೋನಾ ಇಲ್ಲ ಲಾಕ್ಡೌನ್ ಲೋಕಕ್ಕೆ ಆದ್ರು ಅತ್ತೆ ಇರು ಒಂಜಿ ಅಯೋಜ ಅಂತ ಕೊನಲೆ ಕಾಸು ಎಡ್ಡೆನ ಕೊರ್ಲೆ ಅವತ ಅವಗೆ ಯಾನ್ ಎಡ್ಡೆವ ನೈಟ್ ನಮಕ್ ಬಿಸ್ನೆಸ್ ಮುಖ್ಯ ಇನಿ ಅಯೋಜ ಅಂತ ಆರ್ ಕೊರಿಯೆ ಅಬಗಟ್ಟಾವ್ ಅವಗೆತ ಆರ್ಲ ರೇಡಿಯೋಲೆ ರೈಕ್ ಅಪಗಂಡ ಒಂದು ಮನೋಜನ್ನ ಎಂಚಲ್ಲಾರು ಇಲ್ಲಾಡ್ ಪೂರ ಸೌಖ್ಯತೆ ಮಾತಾಡ್ಲ ಸೌಖ್ಯ ಕೊರೋನಾದ ಇಫೆಕ್ಟ್ ಎಂಚ ಬೂಡ್ದು ಕೊರೋನಾಡು ಪೂರ ಬಾಕಿ ಇಲ್ಲಲು ಪ್ರವೀಣರೇ ಅದೇ ಕೋಡೆ ಪೂಜಾರ್ ವಿಶ್ವಮಂತ ಎನ್ನ ವೈಫುಗು ಬರ್ತ್ಡೇ ವಿಶ್ವಮಂದಿರು ಅಂದ್ ಕೋಡೆ ಕವಿತಕ್ಕ ಅದೇ
ಓಕೆ ಓಕೆ ಕವಿತಕ್ಕಾಗ ಕೋಡದ ಬರ್ತ್ಡೇ ಇನಿ ಮನಿ ಮಲ್ಪಗನ ಇನಿ ಬೈಯಡ್ದಕ್ಕ ಬರ್ಪೇನ ಅಟ್ಟಿಲ್ದ ಪೂರ ವ್ಯವಸ್ಥೆ ರೆಡಿ ಉಂಡು ಕೋಡೆದೊಂದು ವಿಷಯ ಎನ್ನ ಲೆಕ್ಕೊಡು ಎನ್ನ ಬುಡದಿ ಮನ್ಪ್ಲೇನಿ ಓಕೆ ಇನಿ ಬೈಯಡ್ ಬಲೆ ರಂಜನ ವೆಲ್ಕಮ್ ಎಸ್ ಥ್ಯಾಂಕ್ ಯು ಕವಿತಕ್ಕಾಗ ಮನೋಜನ್ನ ಲೆಕ್ಕೊಡು ಹ್ಯಾಪಿ ಬರ್ತ್ಡೇ ಬರ್ತೆ ಕೋಡೆ ಆತನ ಮನೋಜನ್ನ ಥ್ಯಾಂಕ್ ಯು ಕಾಲ್ ಮಂತಿನೇಕ ಮನೋಜನ್ನ ನನ್ನ ಬಡಿದಿಗೆ ಕವಿತಕ್ಕಾಗ ಆರ್ನ ಕಂಡನಿ ಮನೋಜನ್ನ ಲೆಕ್ಕಾಡು ಇತ್ತ ಇರ್ ನಾವು ಯಾನು ಆಲ್ ದ ಡೇ ಸಾಮಾನು ಕೊನಪಿನ ಪೂರ ಐತ ಪಾತೆರು ಅಂತ ಐತ ಬಗ್ಗೆ ಇರ್ ಆಲೋಚನೆ ಮಂತ್ ಬೊಕ್ಕ ಪಾತೆರು ನಮ್ಮೊಂಜಿ ಎಲ್ಲಿ ಒಂಜಿ ಇತ್ತ ಅಡಿಗೆದ ನಡುಟು ಇತ್ತ ನಿಕುಲು ಅಡಿಗೆದ ಒಂಜಿ ಅಡಿಗೆದ ಡೆ ಪೋದುಪ್ಪುನಾಗ ಒಂಜಿ ಬಚ್ಚಿದುಪ್ಪುನ ದಾದ ಅನ್ಪಾರ ನಿಕುಲು ಸರ್ಬತ್ ಪರ್ಪಾರ ಚಾ ಪರ್ಪಾರ ಎಂಕ್ಲೆ ಪಂಡ ಬಚ್ಚಿದುಪ್ಪುನಾಗ ಎಂಕುಲೆ ಮಲ್ತೊಂಡ್ರೆ ಸರಿ ಓವಾಂಡಲ್ ಒಂಜಿ ಪರ್ಪಾರ ಅಂಚನೆ ಮೂಲೆತ್ತ ನಮ್ಮ ಪಾತೆರ್ದು ಒಂಜಿ ಚೂರು ಟಯರ್ಡ್ ಆತ ಈರ್ಲ ಯಾನ್ಲ ಒಂಜಿ ಎಲ್ಲೆ ಚಾ ಪರ್ದು ಬರ್ಕ ಒಂಜಿ ಬ್ರೇಕ್ ಹಿಡ್ದು ಬೊಕ್ಕ ಬರ್ಪ ಇತ್ತ ಒಂಜಿ ಬ್ರೇಕ್ ದೇತೋನು ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ತಿದ್ದ ಸುವಾಸನೆ ನನ್ನನ್ನು ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Landtrades Solitaire, situated at Hattil, the perfect location with splendid amenities and facilities and a spectacular view too. Landtrades Solitaire, it's where you deserve to live. ಎಸ್ ನಮಸ್ಕಾರ. ಬ್ರೇಕ್ ಹಿಡ್ದು ಬೊಕ್ಕ ಕುಡೋರ ತೆಲಿಪುನ ಪೊರ್ತುಗು ಸ್ವಾಗತ. ತೆಲಿಪವರ ಎಂಕುಲ್ ರೆಡಿ ತೆಲಿಪರ ನಿಕುಲ್ ರೆಡಿ ಅಂಚೆನೆ ನಿಕುಲ್ಲ ಎಂಕ್ಲೇನು ತೆಲಿಪಾವಲಿ ಎಂಕಲ್ನೊಟ್ಟಿಗೆ ಎಕಡೆ ಪನ್ಲಕನೆ ಇತ್ತ ನಮ್ಮ ಪುಲಿ ಕೊದ್ದೆಲ್ ಪುರಂದರನ್ ನಿಕುಲ್ದೇರ್ ಅಡ ಕೆಲವು ವಿಷಯ ಎಕಡೆ ಬಾಕಿ ಆಗ್ತದೆ. ಪುರಂದರ ಎಕಡೆ ನಾನು ಅರ್ಧೋಡು ಉಂತೆ ಒಂಜಿ ಪಾತೆರ ಆ ನೀನುಳಿ ಬಜೆತ ಸೃಷ್ಟಿಕರ್ತೆ ಈರ್ ಅಂದೆ ಇತ್ತ ಗೂಗಲ್ ನಾಲ್ನರ ಪುದರ್ ಇರ್ನೇ ಬರ್ಪ ಮನ್ನ ಈ ನೀಳುಳಿ ಬಜೆ ಮನ್ಪೇರ ಐಡಿಯಾ ಎಂಚ ಬತ್ತ ನೀರಿಗೆ ಐಡಿಯಾ ಪನ್ನಗ ನೀರುಳಿ ಮಸ್ತ್ ಆದು ಸ್ಟಾಕ್ ಆದಿತ್ತು ಅಪ್ಪಗ ಆ ಟೈಮ್ ಬಾವಾಗ ನೀರುಳಿದ ಅಂಗಡಿ ಒಂದ್ ನಿಮಿಷ ಬಾವಿ ನೀರುಳಿದ ಅಂಗಡಿ ಉಪ್ಪಾಡು ಅರೇನು ಪಿದೆ ಬರ್ಲ ಬಿಡೋಚಿ ಒಂಜಿ ಕಾಲರ್ ಉಳ್ಳೇರು ಪಾತೆರ್. ಎಸ್ ಹಲೋ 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 ಪಾತೆರ್ಲೆ ಹಲೋ ನಮಸ್ತೆ ಪ್ರವೀಣಣ್ಣ. ನಮಸ್ತೆ ಏರ್ ಬಂದ್ ಗೊತ್ತಾಯ್ಜಿ? ವಿದ್ಯಾ ಒಂದು ಕೈಕಂಬ. ವಿದ್ಯಾ ಕೈಕಂಬ. ನಮಸ್ತೆ ವಿದ್ಯಾ ಪಲ್ಲೆ ಸೌಖ್ಯ ಸೌಖ್ಯ. ನಮ್ಮೊಟ್ಟಿಗೆ ಪುಲಿಕೊದ್ದೆಲ್ ಪುರಂದರನ್ನೇ ಬೈದೇರು ಅಡಿಗೆದ ಒಂಜಿ ಬಾರಿ ಒಂಜಿ ಪ್ರಸಿದ್ಧ ಅಡಿಗೆ ಮನ್ಪುನಾರು ಬಾರಿ ಪುದರ್ ಬೋತಿನಾರು ಅಟ್ಟಿಲ್ ಮನ್ಪುನಾರು ಪೌಲ ಚಾ ತಿನ್ರೆ ಅಲ್ಲೇ ಅಲ್ಲೇ ವಿದ್ಯಾ ಈರ್ನ ಮತ್ತೆ ಆತೀನಿ ಮದುವೆ ಆತಜಿ ಮದುವೆಗೆ ಉಂಡು ಕ್ಯಾಟ್ರಿಂಗ್ ಇರೆಗೆ ಪಂಕ ಕಮ್ಮಿಡ್ ಮನ್ಪುಗ ಇರೆಗ್ ಪ್ರಶಾಂತವಾಯಿನ ವಾತಾವರಣ ಅಟ್ಟಿಲ್ ಮಲ್ತುಕೊಳ್ಬೇಕು ಆಂಡತ್ತ ವಿದ್ಯಾ ಇರೆಗ್ ತುಲೆ ಒಂಜಿ ಇಂಚಿನ ಅಡಿಗೆ ತಗೊಳ್ ಬಾರಿ ಕಮ್ಮಿ ತಿಕ್ಕೊಂಡು ಅರೆಗೆ ಒಂಜಿ ಪ್ರಶಾಂತವಾಯಿನ ಜಾಗ ನಿಕುಲ್ ಕೊರಿಯಾರ್ಂಡ ಐಟ್ ಒಂಜಿ ಪ್ರಶಾಂತವಾಯಿನ ಸುವಾಸನೆ ಇತ್ತಿನ ಒಂಜಿ ಅಡಿಗೆ ಇರೆಗ್ ರೆಡಿ ಆದ ಬೇರೆ ಮಂತ್ ಕೊರ್ಪೇರು ವಿದ್ಯಾ ಒಂದು ಬಾರಿ ಒಂದು ಪ್ರಿಯಪೂರ್ಣ ಪ್ಲೇಟ್ ಗಿರ್ನುಡು ಖಾಲಿ ಪ್ಲೇಟ್ ಗತ್ತು ಐಟಮ್ ಬರ್ಪುಂಡು ಅನಂದು ಅವು ಈರ್ನ ರೇಟ್ ಒಂಜಿ ಪಂಡಲ್ಡ ಇಂಕುಲ್ ಪನ್ಪ ತುಲೆ ಪ್ಲೇಟಿಗೆ
ಹೆಂಗೊಂದು ಪಕ್ಕದ ಇಲ್ಲಿ ಹಲೋ ಹಾ ದದೆ ಆತದ್ದು ಆರು ಪಾತೇರು ಇರ್ತಲೆ ಕಾಸ್ತ ಮೋನೆ ತುಯರ್ನೆ ಪೋಚಿ ವಿದ್ಯೆ ಇರು ಅತ್ತು ಇತ್ತೆ ಕೊರೋನಾ ಅತ್ತೆ ಕಾಸ್ದ ಮೋನೆ ತೂಡಾಪುಂಡು ಕಾಸ್ತ ಮೋನೆ ತೂವಡಾಪುಂಡು ಅತ್ತೆ ಈತ್ನೆಟ ಕಾಸ್ತ ಬೇರೆ ದದೆ ಕೊರೋನಾಡು ಮದಿಮೆ ಯಾರಾಪುಂಡು ಕೊರೋನಾಡು ಕಾಸ್ಕೊರ್ರೆ ಆಪುಜಿ ಆ ರೀತಿ ಆಪೇರ್ ಸಿಂಪಲ್ ಡಾಕಾಂದು ಸಿಂಪಲ್ ಅತ್ತ ವಿದ್ಯಾ ಏತ್ ಜಂತ ಅಟ್ಟನೆ ಪಲ್ಲೆ ಯಾನ್ ಪಾತಿರುವ ಏತ್ ಜಂತ ಅಟ್ಟನೆ ಒಂಜಿ ಏತ್ 100 ಜಂತ ಅಟ್ಟನೆದ 100 ಜಂತ ಅಟ್ಟನೆ ಅಂದ್ರೆ ಅಂದೆ 100 ಜಂತ ಅಟ್ಟನೆಗೆ ಒಂಜಿ ಎಡ್ಡೆ ಅಡಿಗೆ ಅವಡು ನಾನ್ ವೆಜ್ ಇರು ಒಂಜಿ ಆ ಪ್ಲೇಟ್ ಒಂಜಿ 80 ರೂಪಾಯಿ ಮಂತ್ ಬಿಡ್ಲಿ ಎಂಕ್ಲ ಬರ್ಚಿ ಇರೆಗಳು ಬರ್ಚಿ ಅರೆಗಳು ಬರ್ಚಿ 80 ರೂಪಾಯಿ ಪ್ಲೇಟ್ಗೆ 80 ಓನ್ಲಿ ಪ್ರಶಾಂತವಾದ ವಾತಾವರಣ 80 ರೂಪಾಯಿಗೆ 60 ವೇರಾ ಅತ್ತ ನಿಖಿಲೆ ಬೊಕ ದಾದ ಬೋರ್ಡ್ ಖಾಲಿ ಪ್ಲೇಟ್ ಕಡ ಪುರ್ನಾವ ನಿಖಿಲ್ ಇಲ್ಲಡೆ ಮಂತ್ ಬಲಸ ತಿಲ್ನೆ ಇಟ್ ಇಂಗೆ ನಾನ್ ವೆಜ್ ಬರ್ತದೆ ಇಂಗೆ ವೆಜ್ ಇರತ್ತೆ ಅವು ತರಕಾರಿಯ ಅಲ್ಲೇ ಕೇಳಿ ಅಂದು ತರಕಾರಿ ಮಲ್ತು ಖಾಲಿ ಪುಲಿ ಕೊದ್ದೆಲ್ಲೆ ಸುಧಾರ್ಪರ ತರಕಾರಿ ಅನ್ನಂದು ಪಂಡ ಒಂದು ಕಮ್ಮಿಗೆ ತೂಕ ಅಂದು 10 ರೂಪಾಯಿ ಮಲ್ತು 10 ರೂಪಾಯಿ ಇರ ಗಂಟ್ಲೆ ಇರು ಪಂಡ ನಂಬರ್ ಯಾನೊಂದು ಪುಲಿ ಕೊದ್ದೆಲ್ ಮಲ್ಪ ಅದ್ಭುತವು ಈರು ಒಂದ್ ವೇಳೆ 100 ಜನ ಜಾಸ್ತಿ ಬತ್ತದ ನಂಡ ಎಂಡ ರಪಕ್ಕ ಒಂದ್ ಮೆಸೇಜ್ ಕೊರ್ನಂಡ ಅಟಿಲ್ದ ಕೋಣೆಗೆ ಪುಲಿ ಕೊದ್ದೆಲ್ ನೀರ ಪುಲಿ ಕೊದ್ದೆಲ್ ಅಡಿಗೆ ನೀರ್ ಮಲ್ತು ಬಿಡ್ಬೇಕು ಬತ್ತಿನ ಕುಲ್ ಪೊರ್ಲುಡ್ ಪೋಯರಡೆ ಒಣಸ್ ಮಲ್ತದ ಅದದ ಪೊರ್ಲುಡೆ ಪೋಪೇರ್ ಪೊರ್ಲುಡ್ ಕಡಪುಟ್ಟ ಬೇರೆ ಎಂತಲ್ಲ ವಿದ್ಯಾ ಆವಡ್ ಬೇಗ ಇರ್ನ ಮದ್ಮೆದ ದಿನ ಬರಡು ನಮ್ಮ ಕ್ಯಾಟ್ರಿಂಗ್ ಅಡೆ ರೆಡಿ ಆದ ನಮ್ಮ ಪುರಂದರನ್ನೇ ಅರೆ ಇರ್ನಿಕ್ಲೆ ಓಡಿತೀನಿ ಐಟಮ್ ಮಂತ್ ಕಣಪೇರು ವಿದ್ಯಾ ಕಾಲ್ ಮಂತಿನೇಕ್ ಮಸ್ತ್ ಸೊಲ್ಮೇಲು ಇಂಚಿನೆ ಕಾಲ್ ಮಂತ್ ಒಂದು ಶೋ ಕಾವೊಂದು ನಿಕ್ಲ ಪ್ರೋಗ್ರಾಮ್ ಲ ಆವ್ ಇಂಚಿನೆ ಅವಾರ್ಡ್ ಆಲ್ ದ ವೆರಿ ಬೆಸ್ಟ್ ಪ್ರವೀಣನ ಬೊಕ್ಕನ್ ಅರೆಗೆ ಥ್ಯಾಂಕ್ ಯು ವಿದ್ಯಾ ಕೈಕಂಬ ಅಂಬೇರ್ಲ ಒಂಜಿ ನಾಟಕ ಕಲಾವಿದೆ ಚಲನಚಿತ್ರಗಳ ಕಲಾವಿದೆ ಎಡ್ಡೆ ಒಂಜಿ ಕಲಾವಿದೆ ಎಡ್ಡೆ ಆರ್ಟಿಸ್ಟ್ ಒಂಜಿ ಅಂಚ ಅರ್ನ ಮದ್ಮೆಗಳ ವಾರ್ಡರ್ ತುಲೆ ಮೂಲೆ ಇತ್ತೆ ಪಾತೆರ ಅಂತಿಲ್ಲ ಕುಲ್ದಿ ನಾಡೇನೆ ಒಂಜಿ ಆಜಿ ವಾರ್ಡರ್ ರೇವತ್ ನಂದ ಇತ್ತೆ ಪಲ್ಲೆ ನೀರುಳಿದ ಬಗ್ಗೆ ಪಲ್ಲೆ ನೀರುಳಿದ ಬಗ್ಗೆ ಪನ್ಪುರ ಬಣ್ಣಂಡ ನೀರುಳಿ ನನ್ನ ಬಾವಾಗ ನೀರುಳಿದ ಅಂಗಡಿ ಆಡ ಸ್ಟಾಕ್ ಇತ್ತು ದಾದ ಅನ್ಕೊಂಡು ಕುರಿಯರ್ ಆತನ ನೀರುಳಿ ದಕ್ಕೊಡೆ ಯಾನ್ ಆಯ್ಕೊಂಡೆ ಬಾವ ಹೆಂಗ್ ಕೊರೋನ್ ಎನ್ನ ನೀರುಳಿ ಎಂಕಿನಿ ಇನಿಕ್ಲ ಆರ್ಡರ್ ಕೊರ್ರೆ ಇಲ್ಲಡೆ ಏರಲ್ಲ ಬತ್ತೇರ್ನಂಡ ಚಾ ತೊಟ್ಟಿಗೆ ನೀರುಳಿ ದೀಪನ ಕ್ರಮ ಎನ್ನ ಇಲ್ಲಡೆ ನೀರುಳಿ ಬಜ್ಜೆ ಪನ್ಪುನ ತಪ್ಪು ನನೆಜ್ಜಿ ಇನಿಕ್ಲ ಇರು ಓಲ್ಲ ಬೋರ್ಡ್ ತಿನ್ಕೇಲಿ ಯಾನ 2 ರೂಪಾಯಿ ನೀರುಳಿ ಬಜ್ಜೆ ಮಲ್ಪರ ಸುರು ಮಾಡ್ತೀನಿ ಇನಿ ಒಂಜಿ ಪ್ಲೇಟ್ ನೀರುಳಿ ಬಜ್ಜೆಗೆ ಏತುಂಡು 25 ರೂಪಾಯಿ ಉಂಡು ಓಟೆ ಮುಟ್ಟ ಪನ್ನಾಗ ಪ್ರತಿ ಒಂಜಿ ಆರ್ಡರ್ ಪ್ಲೇಟ್ ಇಟ್ಲ ನೀರುಳಿ ಬಜ್ಜೆ ಉಂಡೆ ಯಾನ್ ಪನ್ಪುನಂಡ ಪುಲಿ ಕೊದ್ದೆಲ್ ಪುರಂದರನ್ನೇ ದೀಪಿನ ಬದಲು ನೀರುಳಿ ಬಜ್ಜೆ ಪುರಂದರನ್ನೇ ಬಂದಿರಿ ಪುದರ್ ದೀತು ಎಂಕ ಆಸೆ ಇತ್ತು ನೀರುಳಿ ಈ ಪುದರ್ ದೀಪನ್ ಬಣ್ಣಗ ಕೆಲವರು ಅಕಲ ಕತ್ತಿಗೆ ದೀಪೇರ್ ಎಂಕುಲ್ದಾದ ಅಲ್ಪುನ್ ಜನಕುಲ್ ಕೊರ್ನ ಪುದರ್ ದೆತೊನ್ನತಿ ಅಂಚಾದ ಪುಲಿ ಕೊತ್ತೆಲು ಪಾರ್ತ ನಾವು ಸರಿ ಇತ್ತೆ ನಮ್ಮ ಒಂಜಿ ಕುಡೊಂಜಿ ವಿಡಿಯೋ ಬೈದಂಡೆ ಒಂಜಿ ವಿಡಿಯೋ ಬಗ್ಗೆ ಕುಡಂತ ಪನ್ರಂಡೆ ಅನ್ನದು ಕಂಡಿದೆ ಯಾನ್ ಇರಡ ಕುಡಕೇನು ವಿಡಿಯೋ ತೂಕ ಆ ವಿಡಿಯೋ ದಾದಪುರ ಮಂದಿರ ಎಂಚಿನ ನಮ್ಮ ತುಳುನಾಡದ ಜವನೀರ್ ಮಂದಿರ ತೂಕ ಕೊರೋನಾ ತಮಾರೆ ಕೊರೋನಾ ತಮಾರೆ ಒಂಜಿ ವಿಡಿಯೋ ಎಂಚ ಬಂಡ ಸ್ಕೂಟರ್ ಬತ್ತದ ಇತ್ತ ರಪ್ಪ ನಮ್ಮ ಕೈಗೊರ್ಪಿಲಕ ಹೆಜ್ಜಿ ಏರೆಗಳ ಒಂದು ಐಡಿಯಾ ಎಂಕೊಂಚೂರು ಪ್ಲಸ್ ಅಂಡ್ ದನೆ ಎಲ್ಲಡದಕ್ಕ ಯಾನಲ ಅಂಚನೆ ಮಲ್ಪ ಅಂದ ಕ್ಯಾಟರಿಂಗ್ ಇತ್ತಿನ ಅಲ್ಪ ಎಲ್ಲ ಕೈಲನ್ ಒಂಚೂರು ಬೆಚ್ಚ ನೀರು ಪಾಡ್ನ ಎನ್ನ ಕೈಲನ್ ಮತ್ತೆ ಐಟ ಇದು ಮೂಕದ್ದಿವಲಿ ఒక ಜನಕುಲೆಗಳ ಕೈ ದೆಕ್ಕರೆ ರಡ್ಡ ಸ್ಕೂಟರ್ ನೀರ್ ಜಿಂಜ ದಿನ ಐಟ ದೆಕ್ಕೊಂದು ಐಟ ಈ ಮೇಡ್ಬಿಡ್ನ ಪೈಪ್ ಲಗುಲ್ಲ ಓಕೆ ನಮ್ಮ ಪಿತಾಯರ್ದೊಂಜಿ ಕಾಲರ್ ಉಲ್ಲೆರ್ಗೆ ತುಕ ಪಾತೆರ್ಗ ಹಲೋ ಹಲೋ ಪಲ್ಲೆ ಯಾನ್ ಧನುಷ್ ಕೊಡಕಲ್ ಪಲ್ಲೆ ಧನುಷ್ ಪಲ್ಲೆ ಒಂದು ಅಟಿಲ್ದ ಆರ್ಡರ್ ಇತ್ತನಾ ಪುಲಿಗೊದ್ದೇಲು ಪುರಂದರ ಅಂದ ಪುರಂದರನ್ನೇ ಅಂದು ಆರೆಂಕಲ ಇಲ್ಲದ ಮದೀನದಲ್ಲಿ ವೈದಿತ್ತೇವೆ ಅಲ್ಲಿ ಕೊಡಕಲ್ ಓದಿತ್ತಾರೆ ಬಂತು ಅಂಚ ಬಂದ್ರ ಒಂದು ಎಂಕಿತ್ತ ಈತ್ನಟ ಒಂದು ಆಜು ಆರ್ಡರ್ ತಿಕ್ಕೊಂಡು ದಯಮಲ್ತ ಅಂಚ ಮತ್ತ ಪನ ಉಪ್ಪು ಹೆಚ್ಚ
ಉಪ್ಪು ದಾದ ಗೊತ್ತುನಿ ಉಪ್ಪು ಹೊರ ಪಾರ್ದದಿತ್ತಂದ ಇಂಕ ಬೆಗರ್ನು ಜಾಸ್ತಿ ಐತಿ ಒಲ್ಲ ಎನ್ನ ಬೆಗರ್ ಒಂದು 4 ಡ್ರಾಪ್ ಬೂರ್ದುನದನ್ನ ಆತಿ ಏನು ಉಪ್ಪು ಜಾಸ್ತಿ ಪಾಡಿ ಅತ್ತ ಕಜಿಪ್ಪಗೆ ಉಪ್ಪು ಜಾಸ್ತಿ ಆತಿನ ಅತ್ತ ಪಾಯಸಕ್ಕೆ ಉಪ್ಪು ಜಾಸ್ತಿ ಆತನ ವೈಕು ಧನುಷು ಉಪ್ಪು ಅತ್ತಿ ಯಾನ್ ಆಜಿ ವಾಟರ್ ದಪ್ಪದ ಕೊರಿಯ ಈರ್ ಆ ಒಂಜಿ ಜವನಿಯ ಕಾಲ್ ಮಂತದ 4 ಜನ ಎದುರು ಇರ್ನ ಅಡಿಗೆ ಎಡ್ಡೆ ಆತ ಪಂಡ ಅಪ್ಪ ನೀರು ಪಂಡಿನ ಪೊಕ್ಕಡೆ ನೀತು ಪುರ ಇಚ್ಚಪ್ಪ ಒಂದು ಆ ಜವನ ಓಲ ಧನುಷು ಎಂಕ ಗೊತ್ತಿತ್ತಿಲ್ಲ ಕೊಡು ಮೆರ್ನ ಅಡಿಗೆ ಓಲ್ಲ ಫೈಲ್ ಆತಜಿ ಬಂದು ಪನ್ಪೆರತೆ ಜನಕುಲು ಇಲ್ಲಿ ಮುಟ್ಟ ರೆಕಾರ್ಡ್ ಉಂಟು ಬೊಕದ ಅಂತಿನ್ನಿಗಳು ಪರ್ನೆ ಏನು ದಕ್ಕಿ ನಾವು ಏಪ್ರಿಲ್ ನಮ್ಮ ಉಪ್ಪು ದಕ್ಕರೆ ಬಲ್ಲಿ ಅಂದೆ ಚ ಮೊಲ್ಲಕ್ಕ ಅವು ಮೇರೆ ಆದುಪ್ಪ ಅಂದು ಮೆರ್ನವರ ಜನ ಆದುಪ್ಪು ತೂನಗಣ ಇತ್ತೆವಂತೆ ಬಂದ ಸರಿ ತೂಲೆ ಮೋನ್ ಇತ್ತಂತೆ ತೋರಾತಿರ್ ಬೇರೆ ಅವು ಬಂದ ಮೆರ್ನನೆ ಕ್ಯಾಟ್ರಿಂಗ್ ಆದುಪ್ಪು ಜನ ಏರ ಬೇತೆ ಆದುಪ್ಪು ಓಕೆ ಧನುಷು ಅವು ಪಂಡಿನ ಕೆಡ್ಡೆ ಎಂಗುಲು ನನ್ನ ಒಂತೆ ಸರಿಮನ್ ಪರ ತೂಪ ಉಪ್ಪು ಕಮ್ಮಿ ಬಾರ್ದು ಅವೇ ಬೊಕ್ಕ ನುಪ್ಪು ಮೀನಿ ದಕ್ಕರೆ ಪೋಡ್ಚಿ ನರಮನಿ ತಿಂಡ್ರೆ ಐದಿನ ಪ್ರಾಣಿ ಪಕ್ಷಿಲೇ ಬಾಡ್ಲೆ ಅವನಲ್ಲಿ ತಿನ್ನ ಅವೇ ಓಕೆ ಧನ್ಯವಾದ ಧನುಷ್ ಎಡ್ಡೆ ವಿಚಾರ ಇರೇನು ಗುರ್ತವಾದ್ಯರ ಸತ್ಯ ಬಲ್ಲೆತ್ತ ಯಾನ್ ಆದುಪ್ಪ ಅಂದವು ಯಾನ್ ಆದುಪ್ಪ ಅದೊಂದು ನಮ್ಮ ಇಡೀ ಲೋಕದ ಒಂಜಿ ನಿಯಮ ಎಡ್ಡೆ ಅಂಡ ಯಾನ್ ಆಲಾಡ ಯಾನತ್ತು ಒಂದು ಮುಂದೆ ಯಾನ್ ಮಿನಿ ಆದಿತ್ತಂದ ಈ ಕೈಲು ಮುಟ್ಟರೆ ಹೆಂಗತಿ ಕೈಲು ಎಂಚಿನ ಆಪ್ನಿ ಅವೇ ಪೊಲಿಯರ ಆತನ ಕೈಲು ಇರಡ ಬೊಕ್ಕ ಬಾತಿರು ಒಂಜಿ ಕಾಲರ್ ಉಳ್ಳೇರು ಅಕ್ಲಡ ಬಾತಿರು ನನ್ನ ದಾದ ಅಂತೂಕ ಹಲೋ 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 ನಮಸ್ತೆ ನಮಸ್ತೆ ಪಲ್ಲೆ ಏರ್ ಪಾತಿರ್ನು ಪ್ರಸಾದ್ ಪಂಡದು ಪ್ರಸಾದ್ ಒಲ್ಪರ್ದು ಅರೆಕಲರ್ದು ಪಲ್ಲೆ ಪ್ರಸಾದ್ ಅನ್ನ ಪಲ್ಲೆ ಇಂದೇ ನಮ್ಮೊಟ್ಟಿಗೆ ಅಂದು ಉಲ್ಲೆ ಪಾತಿರ್ಲೆ ಅರೆಗೆ ನಾನ್ ವೆಜ್ ಮನ್ಪಲ್ಯ ದಾನೆ ಮಲ್ಪಂದೆ ಅನ್ಪಿರಪ್ಪ ನಾನು ವೆಜ್ ಅಂದ್ರೆ ಎಂಕ್ಲೆ ಬಂಡ ಲಾಕ್ಡೌನ್ ಮುರಾನೆ ತಿಂತಿ ಇಲ್ಲಡ್ಕೊಂಡು ತರಕಾರಿ ತಿಂತೀನಿ ಎಂಗ್ಲೊಂಜಿ 10 ಜನ ಅಲ್ಲ ಅರೆಗೆ ಮಂತ್ ಕೊರಲ್ಯ ದಾನೆ ಕೊರಂದೆ 10 ಜನಕ್ಕೆ ಮನ್ಪಲ್ಯ 10 ಜನಕ್ಕೆ ಮಂತ್ ಕೊರ್ಕಪ್ಪ ಅದು ಸಾಧಾರಣ ಒಂಜಿ 10,000 ಜನಕ್ಕಲ ಮಂತಿನ ಜನವು 10 ಜನಕ್ಕೆ ಮಂತ್ ಕೊರ್ಪೇರ ಅರೆಗೆ ಬಿಸ್ನೆಸ್ ಎಲ್ಲಿ ಆಡು ಮಲ್ಲಾಡು ಅರ್ನ ಒಂಜಿ ಬೇಲೆ ಭಕ್ತಿಡ್ ಮನ್ಪಿರಾರ್ ಭಕ್ತಿಡ್ ಮಲ್ಪನೇನು ಓಕೆ ಐಟಮ್ ಪಲ್ಲೆ ಐಟಮ್ ದಾದಾವಡಿ ಐಟಮ್ ದಾಲೆ ಎಂಗ್ಲೆ ಇಡೀ ಕೋರಿನಾರ ಕರವಾದ ಮಂತದ ಕೊರಡು ಮಡಲು ಪಾದ ಕರವಾದ ಮಂತದ ಕೊರಡು ಮಂತ್ ಕೊರಲ್ಯ ಒಂದು ಚಾರ್ಜ್ ಜಾಸ್ತಿ ಮಾಡ್ನಲ್ದೆ ತೊಂದರೆ ಒಂದು ದಾದ ಒಂದು ಒಯ್ತ ಕೋರಿ ನಿಕ್ಲೈತ ಕಟ್ಟದ ಕೋರಿ ಬೋಡ ಅಥವಾ ಫಾರ್ಮದ ಕೋರಿ ಬೋಡ ಎಂಕ್ಲೆಗೆ ಕಟ್ಟದ ಕೋರಿ ದಾವಡು ಕಟ್ಟದ ಕೋರಿಯನ್ನ ನಿಕುಲು ಕಟ್ಟೋ ಪೋಡು ಬೊಕ್ಕ ಕೋರಿಗೆ ಅಂತ ಕೊರಡು ಅಂದ್ ಇಜಿನ ಓಲಾನ ಕಟ್ಟಬಾರ್ದಿನ ಕೋರಿ ಲಾಭ ಪಲ್ಲೆ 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 ಪ್ರಸಾದ್ ಅನ್ನ ಮತ್ತೆ ಫಸ್ಟ್ ತಿಂಗಳು ಸ್ಯಾಂಪಲ್ ಒಂಜಿ 10 ಜನಕ್ಕೆ ಮಂತ್ ಕೊರ್ಲೆ ನೆಕ್ಸ್ಟ್ ವಾಟರ್ ಬರ್ಕ ಇನ್ನ ಪುದಾರ 5 ಉಂಡತೆ ಕುಡ್ಲಾಡ್ಲ ಅಂದಪ್ಪ ಅಂದ್ ಬಾರಿ ಪುಲಿ ಕೊತ್ತಿಲ್ ಪುರಂದರೆ ಬಣ್ಣದಂಡ ನಮ್ಮನೆ ನಾದುಂಡು ಮೆರ್ನ ಅಡಿಗೆದ ಒಂಜಿ ವಿಷಯ ಪನ್ಪೇನ್ ಇರು ಕೋರಿ ಪಂಡರ್ ಇಡಿ ಕೋರಿ ಕರುವಾದು ಎಂಗ್ಲೆ ಕಜಿಪ್ ಮಂತ್ ಕೊರಡ ಅಂದ್ ಬೇರೆ ತೊಲುದೀತಿನ ಕೋರಿ ಉಂಡತೆ ಗರ್ಸದ ಕೋರಿ ಉಪ್ಪುಂಡು ಕೆಲವು ತೊಲುದೀತಿನ ಕೋರಿಲ ಬತ್ತಲೆ ಬಲಿ ತಂದು ಉಪ್ಪುಂಡು ಅಂದಪ್ಪ ಅಂಚಿನ ಗರ್ಸದ ಕೋರಿ ಮೆರಡುಂಡು ಬೊಕ್ಕ ಯಾನ್ ಲೆಪ್ಪುನು ಆ ಕೋರಿಲ ಏನತ್ತೆ ಇಟೆ ಬಲ್ಲ ನಿಕ್ ಮಸಾಲೆ ಪೂಜೆ ಉಂಡು ಬಲ್ಲ ಅಂದ್ ಲೆಪ್ಪುನೆ ಅನು ಅಂಚಿನ ಪುರ ಅಡಿಗೆದಾರ ಅಂದಪ್ಪ ಖಂಡಿತ 10 ಜನಕ್ಕೆ ಮಂತ್ ಕೊರ್ಕ ಅವೇ ಒರಿಯರಿಗೆ ಇಡಿ ಕೋರಿಯ 10 ಜನಕ್ಕೆಲ್ಲ 10 ಕೋರಿಯ 10 ಜನಕ್ಕೆಲ್ಲ 10 ಕೋರಿ 10 ಕೋರಿ ಬೋಡು ಗ್ಯಾರಂಟಿ ಬಿಸ್ನೆಸ್ ಡೆವಲಪ್ಮೆಂಟ್ ಮಸಾಲೆ ಒಂಜಿ ಅವಡು ಮಸಾಲೆ ಎಂಕ ಅವು ಚೇಂಜ್ ಮಾಡ್ಪನ ಅಭ್ಯಾಸನೇ ಇಜ್ಜಿ ಮಸಾಲೆ ಬೇರೆ ಈರು ಬಸಳೆ ಮೀನಿ ಮಸಾಲೆ ವಾಡ್ನದು ಓಡ್ ಬೇರೆ ಬಸಲ್ದ ಕಾಜಿ ಕೊಂಜಿ ಮಸಾಲೆ ವಾಡು ಏನಂದು ಆಯ್ತಾ ಕಾರ್ ಕಟ್ ಮಾಡ್ತಾರೆ ಲೈಟ್ ಕೊಡು ಕಾರ್ ಆಯ್ತಾ ಪೂರ ಕಾರ್ ಬಿಡ್ಲೆ ಕೈಲ ಐತೆ ಪುನ್ ಬೊಕ್ಕ ಮೇರ್ ಪೂಜಿನತ್ತ ಮಸಾಲೆ ಯಾನ್ ಪೂಜೆ ಕೋರಿಡನೆ ಕೊಡ್ದು ಉಪ್ಪಿನಿ ಕೋರಿ ಪೂಜೆ ಒಂದು ಕೊಡ್ದುಡ್ಪಿನಿ ಅಂಚಿನೊಂಜಿ ಅಡಿಗೆದಾರ ಅಂಚಿನ ಬೊಕ್ಕ ಬೊಕ್ಕ ಈರು ಕೊರಡೆ ದಾಯ ಗೊತ್ತನೆ ಎನ್ನ ಅಡಿಗೆ ಆನಮನೆ ಕ್ಲೀನ್ ಯಾನಿತ್ತ ಕೋರಿನ ದೆಕ್ಕರದಾಲ ಜಾನ ಮೀಪವನ ಅತ್ತಪ್ಪ ಐಟನೆ ಅನ್ಪಿನಿ ಓದು ಶವರ್ಡ್ ಮೀದ್ ಬಲ ಅಲ್ಲೇ ಎಂಚಿನ ಒಂಜಿ ಮೆಸೇಜ್ ಪಾಡ್ದು ಬಿಡ್ ನಾನು ಕೋರಿಗೆ ವಾಟ್ಸಾಪ್ ಮೆಸೇಜ್ ಮಾಡ್ದು ಎಲ್ಲಂಜಿ ಬಣ್ಣ ಕೈಲು ಮಾತ್ರ ಮಲ್ಲ ಬತ್ತಡ ಅವು ಕೈತಿತ್ರ ಕೈಲು ಬಿಟ್ಟು ಒಂದು ಪಂಡ ಇತ್ತ ಒಂಜಿ 4 ಜನ ತಟ್ಟಂತ ಮನ್ಪುನ ಕೈಲು ಒಂದು ಪೋಡಿ ದೊಪ್ಪುನ ಕೈಲು ಪೋಡಿ ಗೊತ್ತಾನಿಗೆ
ಪೋಡಿ ತೊಪ್ಪುನ ಕೈಲಿ ಅವು ಅರೆ ಕೊಂಚ ಗ್ರಿಪ್ ಐ ಕೊಂಚ ಪತಂ ವೈದ್ಯರು ಈ ಎರಡ ಮಲವಲ್ಲ ಕೈಲುಂಡು ಕೈಲಿ ಎನ್ನ ಕೈಲಿ ಮಿನಿ ತೂಯಾರ್ದಂಡ ಈರು ಓಡಿದೆ ಪೋ ಸರಿ ಪ್ರಸಾದನ್ನ ಇರೇಗ ಇರ್ನ 10 ಕೋರಿದ ವಾಟರ್ 10 ಜನಕ್ಕೆ 10 ಕೋರಿ ಇರ್ ಪನ್ನಿನ ಟೈಮ್ ಕರೆಕ್ಟ್ ಎತ್ತುಂಡು ಕಾಲ್ ಮಂತ್ ಪಾತೆರ್ನೆಕ್ ಪ್ರಸಾದನ ಮಸ್ತ್ ಸಲ್ಮೇಲೆ ಅವೇ ಓಕೆ ಇಂದೇ ಎಂಚಿನ ಪೂರ ವಾಟರ್ ಬರೋದು ಉಂಟುಲೆ ಯಾನ್ ಲೋಕೋಡು ಕೇನಂದಿನ ಈತ ಕ್ಯಾಟರಿಂಗ್ ದಕ್ಕುಲಿ ರಾಂಡ್ಲಿ ಎಂಚಿನ ವಾಟರ್ ಏರೆಗಳ ಬೈಚಿ ಒಂದು ನಿಮಿಷ ಅದೇ ಹಲೋ ಇರಿ ಬಿಡಿತಿ ಅದು ಅದು ಇಡ್ಲಿಕ್ಕೆ ಹೇಳಿದಲ್ಲ ನಿನ್ಗೆ ನೀನು ಚೊರೆ ಮಾತಾಡಿದ್ರೆ ಜಾಗ್ರತೆ ಅಯ್ಯೋ ನೀನ್ ನನ್ನ ಹತ್ರ ಮಾತಾಡ್ಬೇಡ ನೀನ್ ಯಾರ ಹತ್ರ ಮಾತಾಡುದು ಅಂತ ಎಣಿಸಿದಿ ಯಾರ ಹತ್ರ ಮಾತಾಡ್ದ ತೂಪೇರಿ ತೀಲಿ ಈ ರಾತ್ ಬೆಚ್ಚದೆ ಹೇಗೆ ಆಪಿನಿ ಬೊಡಿದಿನ ಕೊಳತ ಬಡಿತಿ ಅನ್ನ ಮುಖ ಎನ್ನ ಜೋಸ್ತಿನ ಬಡಿತಿ ದಾದವನ್ನ ಬೆಚ್ಚ ಮಾತಾಡ ಬಲ್ಲಿ ಈ ನಮ್ನೆ ಬಿದ್ದ ಬೆಚ್ಚ ಆಪಿನಿ ಎಂಕುಲು ಬೆಚ್ಚನೆ ಎಂಕುಲು ನೀ ಬೆಚ್ಚ ಇತ್ತಿನ ಕೊರೋನಾ ಎಂಗಳ ಕೈತಲ ಬಾರ್ಪುಜಿ ಕೇಳ್ದ ಕೈತಲತ್ತೆ ಉಪ್ಪು ಎಂಕುಲು ಅಂಚ ಬೆಚ್ಚ ನಮ್ಮ ಒಂಜಿ ವಿಡಿಯೋ ಪ್ಲೇ ಮನ್ಪುಗ ಮಲ್ ತೂಕ ಆ ವಿಡಿಯೋ ಪೂರ ದಾದೊಂಡು ಇರ್ನ ಬೆಚ್ಚಾತಿನ ವಿಡಿಯೋ ಚೌಲಿಯಾತಿನ ವಿಡಿಯೋನ ದಾದನ ತೂಕ ನಮ್ಮ ಅದೇ ತೂಕ ഇത് പറഞ്ഞിയ പറഞ്ഞെത്തിയാവും ഗോങ്കു സാരി തൂല മാറ പറഞ്ഞെത്തിയാവും ഗോങ്കു തൂല മാറേ ഇത് പറந்து മാറേ ಅವ್ ಪರಂದು ಗೋಂಕು ಮಾರ್ರೆ ಒಲ್ತು ಮಾತ ಬರ್ಪ ಎಸ್ ಅವು ತೂಲೆ ಒಂಜಿ ನಮ್ಮ ಗೊತ್ತೇ ಪೂಜಿ ಪರಂದು ಮಾರ ಗೋಂಕು ಮಾರ ತುನಾಗ ಪರಂದು ಗೋಂಕವು ಪರಂದಿನ ಗೋಂಕವು ಅಂದ ಮತ್ತೆ ತೂಕ ಒಂಜಿ ಕಾಲರ್ ಉಳ್ಳರ್ಗೆ ಅರ್ಡ ಹಲೋ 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 ಪಲ್ಲೆನಾ ಏರ್ ಪಾತೇರ್ನು ಹಲೋ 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 ಪಲ್ಲೆ ಹಲೋ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ನಮಸ್ತೆ ಏರ್ ಪಾತೇರ್ನು ಯಾರು ರಾಜೇಶ್ ಪರಂಗಿಪೇಟೆ ಅಂತ ಮಾತಾಡ್ತೀನಿ ರಾಜೇಶ್ ಪರಂಗಿಪೇಟೆ ರಾಜೇಶ್ ಪರಂಗಿಪೇಟೆ ನಮಸ್ಕಾರ ಅಣ್ಣ ಪಲ್ಲೆ ನಮಸ್ಕಾರ ರಾಜೇಶ್ ಪರಂಗಿಪೇಟೆ ಇರ್ದು ಅಂದಾಜಂಡು ಯಾನ್ ಇರ್ನೆಲ್ಲ ಬೈತೆ ಅಟ್ಟಿಲಿಗೆ ಅಂತೆ ಅಟ್ಟಿಲಿಗೆ ಬೈತೆ ನಮಸ್ಕಾರ ಅಂದ ದಾದ ಬಂಡ ಇನ್ನ ಇದು ಪುಲಿಗೊದ್ದೋದು ಪುರಂದರಣ್ಣೆತ್ತಿ ಅನ್ನ ಪುಲಿಗೊದ್ದೆಯಲ್ಲಿ ಪುರಂದರಣ್ಣೆತ್ತ ಅನ್ನ ಪಲ್ಲೆ ಇರ್ನ ಪುದಾರ್ ಬಂದ ಮಸ್ತ್ ಬಂಗ ಆಗ್ಬಿಡಿ ಯಾನು ಪೂಕೋ ಪುರಂದರಣ್ಣೆ ಪುರಂದರಣ್ಣೆ ಅವು ಬಂದು ಎಲ್ಲಿ ಮತ್ತೆ ಶಾರ್ಟ್ ಮಲ್ಲೆಪ್ಪರೆ ಬಾರಿ ಖುಷಿ ರಪ್ಪ ಮುಲ್ಲೆಪ್ಪರೆ ಅಂದು ಒಂಜಿ ಎಲ್ಲಂಜಿ ಒಂಜಿ 22 ತಾರೀಕಿಗೆ ಒಂಜಿ ಕ್ಯಾಟ್ರಿಂಗ್ ಉಂಟು 22 ತಾರೀಕಿಗೆ ಆನಿ ಬಿಸಿ ಉಳ್ಳೇನ ಏನೋ ಲಿಸ್ಟ್ 50 ಅಂತ ಅಟಾನೆ ಕಾಲಿಲ್ಲ ಖಾಲಿ ಸಾಮಾನ್ ಎಂಕಲ್ಲ ಉಂಟು ಖಾಲಿ ಅಟಿಗೆ ಬರ್ತಲ್ಲ ಸಾಮಾನ್ ನಿಕಲ್ಲ ಇತ್ತ ನಿಕಲ್ನ ಸಾಮಾನ್ ಯಾನ್ ಅಟಿಲ್ ಮಲ್ಪೋಡ ಅಕ್ಕಲ ಸಾಮಾನ್ ಬಂಗಾಪ ನಿಂಕ್ ಬಲ್ಲೆತ್ತಪ್ಪ ಅವು ಸೇರೋ ಬೇಲೆ ಬೇಲೆ ಸೇರುವಾರ ಸರಿ ಸರಿ ಒಂದು ಹೋಯ್ತಾ ಒಂದು ಫಂಕ್ಷನ್ ಎಂಜಿನ ಫಂಕ್ಷನ್ ಒಂದು ಫಂಕ್ಷನ್ ಎಲ್ಲಿಯ ಮಟ್ಟದ ಬರ್ತದೆ ಎಲ್ಲಿಯ ಮಟ್ಟ ಬರ್ತದೆ ನೀವು ಎಲ್ಲಿಯ ಮಟ್ಟದ ಬರ್ತದೆ ಸರಿ 22ಕ್ಕೆ ಫ್ರೀ ಇಲ್ಲ ರತ್ತ 22ಕ್ಕೆ ಬಾರಿ ಫ್ರೀ ಇಲ್ಲ ಬಾರಿ ಮಸ್ತ್ ಬಾರಿ ಫ್ರೀ ನಿಕುಲ್ ತಾಗೋರತ್ತ ನಿಕುಲ್ ಎಂಕ ತಾಗೋರತ್ತ ಅಟಿಲ್ ಮಲ್ಪನ ಗೊಂಚೂರು ತಾಗೋಡ ಈಗ ಕುಲ್ಲೆಕ್ಲಾಗ್ಲಿಗೆ ಒಟ್ಟಿಗುಲ್ಲೆಂಕು ಆಂಡ ತುಲಿ ಒಂಜಿ ಒಂದು ಬರ್ತ್ಡೇ ಏರ್ನ ಬರ್ಲೆಕ್ಕ ಬರ್ತ್ಡೇ ಅಂತ ಚಿಕ್ಕಮ್ಮನ ಮಗನ ಸರಿ ಬರ್ತ್ಡೇ ಬಾರಿ ಗ್ರ್ಯಾಂಡ್ ಮಲ್ಪಗ ಪೇಮೆಂಟ್ ನಿಕಲ್ ಕೊರ್ನ ಸತ್ಯನ ಭಕ್ತಿ ಅದೇ ಒಂಜಿ ಖಂಡಿತ ರಾಜೇಶರ ಒಂಜಿ ಎಡ್ಡೆ ಅಂಡ ಒಂಜಿ ಈತ್ ಬಂದು ಎಕ್ಸ್ಟ್ರಾ ಕೊಡ್ದು ಬಿಡ್ಲಿ ಪಾಪ ಒಂಜಿ ಎಡ್ಡೆ ಅಂಡ ಅಡಿಗೆ ಒಂಜಿ ಈತ್ ಬಂದು ಕೊಡ್ದು ಬಿಡ್ಲಿ ಅಟಿಲಿ ಎಡ್ಡೆ ಆನಂದ ಎಡ್ಡೆ ಆಜಿನ ಒಂಜಿ ಈತ ಎಂದೆ ಕೊಡ್ದು ಈತಂದೆ ಕೊಡ್ದು ಯಾನ್ ಕೇನು ಈತಂದೆ ಅತಿ ಆರ್ ಕೇನ್ ಈತಿ ಅವೇ ರಾಜೇಶ್ ಅಣ್ಣ ಮಸ್ತ್ ಸೊಲ್ಮೇಲು ಕಾಲ್ ಮಂತಿನಕ್ಕೆ ಎಸ್ ತುಲೆ ಯಾನ್ ಫನ್ ಪಿನಿ ಎಂಚಿನ ಪೂರ ವಾಟರ್ ಬರ್ಪುಂಡಿ ಈ ಫನ್ ಪರ್ ಬಿಸ್ನೆಸ್ ಇಜ್ಜಿ ಬಂದು ಈ ಲಾಕ್ ಡೌನ್ ಉಡ್ಲ ಬರ್ತ್ಡೇ ಮನ್ಪ 50 ಅಂತ ಒಂಜಿ 50 ಅಂತ ಆರ್ ಏರ್ ಅವಳ ಏರಿ ಲಯನ್ ರಾಜೇಶ್ ಆಚಾರ್ ಪರಂಗಿಪೇಟೆ ಬಂಡ ಆರ್ ಪಿಲಿ ಸಿಂಹ ಒಂಜಿ ನಟನ ಕ್ಷೇತ್ರಡ್ ಬಾರಿ ಒಂಜಿ ಪುದಾರ್ ಮಾಲ್ತಿನಾರ ರಾಜೇಶ್ ಆಚಾರ್ಯ ಯಾನ್ ಪುದಾರ್ ಅರ್ನ ಒಂಜಿ ಟೀಮ್ ಲ ಉಂಡು ರಂಗಭೂಮಿ ಬೀಸೋಡು ಈ ಟೀಮ್ ಸಂಚಾಲಕರ ಅದು ಬರ್ತ್ಡೇದ ನಮಕ್ ಒಂಜಿ ವಿಷಯ ಬಂದಾಗ ಇನಿ ನಮ್ಮ
ಕುಡ್ಲದನೆ ಒಂಜಿ ಅಂತ ಬರ್ತ್ಡೇ ಉಂಡು ಸಂದೇಶ್ ಪಂದ್ ಮೇರ್ನ ಸಂದೇಶ್ ರಾಜ್ ಬಂಗೇರ ಮೇರ್ನ ಬರ್ತ್ಡೇ ಬೇರೆ ನಮ್ಮ ಪಿಲಿಬೈಲ್ ಎಮ್ಮುಲಕ್ಕ ಬೊಕ್ಕ ರಡ್ಡೆಕ್ರೆದ ಪ್ರೊಡ್ಯೂಸರ್ ನಿರ್ಮಾಪಕರಿ ಸಿನಿಮಾದ ಅಂದ್ ಮೇರೆಗ್ ನಮ್ಮ V4 ಚಾನೆಲ್ದ ಪರವಾದ ಇಡೀ ಟಿವಿ ಚಾನೆಲ್ ತೂಪಿನ ಮಾತೆರ್ನಲ ಪರವಾದ ಸಂದೇಶ್ ರಾಜ್ ಮೇರೆಗ್ ಹ್ಯಾಪಿ ಬರ್ತ್ಡೇ ಸಂದೇಶ್ ನಮ್ಮ ಪಿಲಿಬೈಲ್ ಎಮ್ಮುನಕ್ಕ ಬೊಕ್ಕ ರಡ್ಡೆಕ್ರೆದ ನಿರ್ಮಾಪಕರಿ ಸಂದೇಶನ್ನ ಈರ್ನ ರಡ್ಡೆ ಎಕ್ರೆಡ್ ಒಂಜಿ 4 ಸನ್ಸ್ ಎಂಕ್ ಬುಡ್ದು ಕೊರಿಯಾರಂದಂಡ ಅವಲೆ 4 ದಿಕ್ಕೆಲ್ ಪಾರ್ದು ಶೋಕದ ಒಂಜಿ ಅಟಿಲಿ ರೆಡಿ ಮಾಡ್ದು ಕೊರ್ಪೆ ಈರ್ನ ಬರ್ತ್ಡೇಗ್ ಆ ದೇವೇರ ಆಯುರಾರೋಗ್ಯ ಐಶ್ವರ್ಯ ಕೊರಡು ನನಾತ್ ತುಳು ಸಿನಿಮಾ ಮಲ್ಪನ ಶಕ್ತಿ ರೇಗು ಕೊರಡು ಬಂದು ಎಂಗ್ಲ ಚಾನಲ್ದ ಪರವಾದ ಇರ್ನ ದೇವೇರಡ ಎಂಕುಲು ನಟ್ಟೋನು ಎಸ್ ನಮ್ಮ ಕುಡಂಜಿ ವಿಶ್ಮನ್ಪನ ಐತ ಪುರ್ತು ಕುಡ್ಲಾಗ್ ಬಾರಿ ಮೇರೆ ಗುರ್ತದಾರ ಪ್ರವೀಣ್ ಕುಮಾರ್ ಕೊಡಿಯಲ್ ಬೈಲ್ ನಮ್ಮ ಮೋಕೆಡರೆನ್ ಪಮ್ಮಿ ಕೊಡಿಯಲ್ ಬೈಲ್ ಎಸ್ ಪಮ್ಯನ್ನೆ ಪ್ರವೀಣ್ ಅನ್ನಗಲ ಬೊಕಾರ್ನ ಬೊಡೆದಿ ಆಯ್ನಂಚಿನ ನಯನಕಗಲ ವೆಡ್ಡಿಂಗ್ ಆನಿವರ್ಸರಿ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಮದ್ಮೆನ ದಿನತ ಶುಭಾಶಯಗಳು ಪ್ರವೀಣಣ್ಣ ಪಮ್ಯಣ್ಣ ಮೋಕೆದ ಪಮ್ಯಣ್ಣಗೆ ಮದ್ಮೆನ ದಿನತ ಶುಭಾಶಯಗಳು ಬಾರಿ ಅಟ್ಟಿಲ್ ಮಲ್ತದೆ ಆರ್ನ ಇಲ್ಲಡೆಯನ್ನು ಅಂದೆ ಅಪ್ಪಂಡ ಇತ್ತೆ ನನ್ನ ಇತ್ತೆ ವೆಡ್ಡಿಂಗ್ ಆನಿವರ್ಸರಿ ದ ಪಂಡ ಫಂಕ್ಷನ್ ಇತ್ತೆ ಸದ್ಯ ಮನ್ಪೇರ್ ಒಂಜಿ ಐತರ ಮನ್ಪುಂಡ ಇರೆ ಕಾಲ್ ಬರು ಬರ್ಪುಣ ಎಂಕೆ ಆರ್ನ ಇಲ್ಲಡೆ ನಮ್ಮ ಎಕರ್ದ ಆ ಒಂಜಿ ಡಿಯೋ ಗಾಡಿ ಕೈದೆಕ್ಕೊಂಡು ಒಂಜಿ ವಿಡಿಯೋ ನಮ್ಮ ಪ್ಲೇ ಮಂತಿತ್ತ ಐತ ಮೇಕರ್ ಉಳ್ಳೇರ್ ಓಕೆ ಆಕ್ಲೇಡ್ ಮಾತ್ರ ಹಲೋ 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 ಸಚಿನ್ ಮಾನಿ ಪಲ್ಲೆ ಕೇಂಡು ಸಚಿನ್ ಮಾನಿ ಪಲ್ಲೆ ಪಲ್ಲೆ ಅವು ವಿಡಿಯೋ ಒಂಜಿ ಪ್ಲೇ ಮಂತ ಇರ್ನ ಬಾರಿ ಎಡ್ಡೆ ಕ್ರಿಯೇಷನ್ ಎಂಚಾತನ ಪಂಡ ನನ್ನ ಮೋಸ್ಟ್ಲಿ ಕುಡ್ಲದ ಜನಕುಲವೇನು ಕಾಪಿ ಮನ್ಪೇರು ಒಂಜಿ ಕೈದೆಕ್ಕರೆ ಓಲಾಂಡಲ ಒಂಜಿ ರಪ್ಪ ಇತ್ತೆ ಒನಸು ಬೋಪಿನ ಕೈದೆಕ್ಕರೆ ನಮ್ಮ ಪೈಪ್ ಉಪ್ಪುಜಿ ರಪ್ಪ ಗಾಡಿ ತಿಂಜಿ ಕೈದೆಕ್ಕುಂಡು ಬೊಕ್ಕ ಈ ಲಾಕ್ಡೌನ್ ದ ಟೈಮ್ ಉಡು ಕೊರೋನಾದ ಟೈಮ್ ಉಡು ಅವು ಎಡ್ಡೆ ವಿಷಯ ಕೈದೆಕ್ಕದ ರಪ್ಪ ದೋಸ್ತಿನ ಅವು ಕುಡಂಜಿ ಸಚಿನ್ ಅವು ಕುಡಂಜಿ ಏನು ದೊಡವಣವಾಗಿ ಅಂದೆ ದೊಡಮನವಾಗಿ ಪಂಡ ಈರು ಉಂತುತ್ತಿನಾರ ಅತ್ತ ಬೈಕ್ ಬರ್ಬಿನಾರ ಇರು ಯಾನು ಅದು ಎಂಕ ಇಲ್ಲ ಜಸ್ಟ್ ಸಾದಿರ್ ಗೋಪ ಅಂದ ಐಟ್ ಈರೇರು ಯಾನು ಎದುರು ಇರ್ತದೆ ವಿಶ್ಮಲ್ ಎದುರಿತ್ತಿನಾರ ಈತ ಸ್ಕೂಟರ್ ಬತ್ತಿನಾರ ಬೇರೆ ಆರ್ನ ಪುತಾರಂಚ ಮೌನೇಶ್ ಮಾಡಿ ಡ್ರಾಮಾ ಆರ್ಟಿಸ್ಟ್ ಡ್ರಾಮಾದ ಆರ್ಟಿಸ್ಟ್ ಓಕೆ ಎಡ್ಡೆ ಒಂಜಿ ಕ್ರಿಯೇಷನ್ ಸಚಿನ್ ಅಂಡ ಆರೈತು ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಮಲ್ತಾರ ಅಂದ ಅಪ್ಪ ಆರ್ ಕೈ ಕೊರ್ತಾ ಇಪ್ಪಕ್ಕ ದೆಕ್ಕುನ ಕೈ ಕೊರ್ಪ್ರಾನಗ ದೆಕ್ಕದು ಬೊಕ್ಕ ಕೈ ದೆಕ್ಕದು ಬೊಕ್ಕ ಮುಟ್ಟು ಅದೇ ಆನ ಮುಟ್ಟದ ಆಯ್ ಬೊಕ್ಕ ಕೈ ದೆಕ್ಕ ಕೊಡಿತ್ತಿನಂದ ಆಪ್ನಿಂಗ್ ಒಂಜೇತೆ ಕೈ ದೆಕ್ಕ ಕೈ ಏತೆ ದೆಕ್ಕುನು ಕಾರ್ ದೆಕ್ಕರೆ ಆಪುಡ ಓಕೆ ಸಚಿನನ್ನ ವಿಡಿಯೋ ಕಡಪುಡ್ದಿನ ಎಕ್ಕ ಬೊಕ್ಕ ಎಂಕ್ಲೆ ಕಾಲ್ ತಿಕ್ಕಿನೆಗ ಮಸ್ತ್ ಸೊಲ್ಮೇಲ ಒಂಜಿ ವಿಷಯ ಒಂಜಿ ಪನ್ಕ ಸಚಿನನ್ನ ಒಂಜಿ ಲೋಟ ಮಿನಿ ತೀದು ಬಿಲ್ಕುಲ್ ಬಾರ್ದಂಚಿ ಮಿನಿ ಪೋಡವೆ ನೀರು ಕಮ್ಮಿ ಅಣ್ಣ ಬಿಸ್ಲೇರಿ ದೇವತನ್ನ ಬದಲಿಂದ ಸಚಿನ್ ಬತ್ತೆ ಆಯ್ದ ಡಿಕ್ಕಿ ನೀರುಂಡು ಒತ್ತ ಪಾಡೋದು ಪನ್ವೇರಿ ಸೊಲ್ಮೇಲು ಇಂಚೆನೆ ವಿಡಿಯೋ ಮಂತೊಂದು ಪ್ಲೇ ಕಡಪುರ ಒಂದು ಪ್ಲೋ ಎಂಕೊಲು ನಿಕ್ಲೇ ಬೋಡದ ನಿಕ್ಲ ಚಾನೆಲ್ ಪ್ಲೇ ಮಂತೊಂದು ಪ್ಲೋ ಅವೇ ಬಾರಿ ಒಂಜಿ ಎಡ್ಡೆ ಕ್ರಿಯೇಷನ್ ಅಂದ್ ಇನ್ನ ನೀರುಳ್ಳಿ ಬಜೆಟ್ ಒಂಜಿ ಸ್ಟೋರಿ ದಾತ ಬಂಡ ನೀರುಳ್ಳಿ ಬಜೆ ಮಲ್ತದ ಬೊಕ್ಕ ಎನ್ನ ನೀರುಳ್ಳಿ ಬಜೆಗೆ ಡಿಮಾಂಡ್ ಬರ್ತದ ಯಾನ್ ಒಂಜಿ ನೀರುಳ್ಳಿ ಬಜೆ ಊರೊರ್ಮೆ ನೀರುಳ್ಳಿ ಬಜೆನಿ ಯಾನ್ ಮಲ್ತಿನಿ ಕಾಸು ಎತ್ತಾವು ಯಾನ್ ಐಡ್ ಬೊಕ್ಕ ಒಂಜಿ ಇಲ್ಲು ಕಟ್ಟೆ ಇಲ್ಲ ಬುದಾರ್ದ ನಮ್ಮ ಒಂಜಿ ಕುಡುಜಿ ಇರ್ನ ನೀರುಳ್ಳಿ ಬಜೆತ ಬಗ್ಗೆನೆ ಪಾತೆರ್ರೆ UAE ಅಲ್ಪರ್ದ ಒಂಜಿ ಅನ್ನಪೂರ್ಣ ಬಂದು ಬೇರೆ ಕಾಲ್ ಮಂದಿರು ಹಲೋ ಹಲೋ ನಮಸ್ತೆ ನಮಸ್ತೆ ಅನ್ನಪೂರ್ಣ ಪಲ್ಲೆ ಸೌಖ್ಯ ನಿಖುಲೆಂಚಲ್ಲಾರು ಸೌಖ್ಯ ಅಲ್ಲಾರೆ ಓಕೆ ಬೊಕ್ಕ ಲಾಕ್ಡೌನ್ ದ ಪೂರ ಎಂಚುಂಡ ಅಲ್ಪ ಕೊರೋನಾದ ಪೂರ ಇಫೆಕ್ಟ್ ಥ್ಯಾಂಕ್ ಯು Thank you. And incha last episode basically ini aduge taranle tomba idara andappa gottapundu ava field katlega yes banga ಖಂಡಿತ ಅನ್ನ only suggestion pankune nikledu nadu undu applicable for everyone. Yes, thank you.
ಎಸ್ ಅಂದ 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 ಎಸ್ ಅನ್ನಪೂರ್ಣಕ ಸೂಪರ್ ಐಡಿಯಾ ಇರ್ನ ಎಡ್ಡೆ ಆಲೋಚನೆ ಇರ್ನ ಇತ್ತ ಕೊರೋನಾ ಬತ್ತಿಬಕ್ಕ ದಾದಾವಲ್ ಕೊಡು ಗೊತ್ತು ಒಂಚೂರು ಶುಂಠಿ ಉಂಡತ್ತೆ ಶುಂಠಿ 4 ತುಂಡು ಜಾಸ್ತಿ ಪಾಡು ಶುಂಠಿ 4 ತುಂಡು ಜಾಸ್ತಿ ಪಾಡ್ನಂಡ ಕೊರೋನಾದ ಮಾತ ದೊಂಡೆಗೆ ಬರ್ಪನ ಇಂಚಿನ ದೊಂಡೆಡ್ದು ಬರ್ಪನ್ಗೆ ಅತೆ ಅವು ಕಪ ಮಾತ ತೀರ್ಥ ಜಾಪು ದೊಂಡೆ ಬೇನೆ ಓಲ ಬರ್ಪುಜಿ ಎಡ್ಡೆ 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 ವಿಚಾರ ಅನ್ನಪೂರ್ಣಕ ಈರ್ ಶುಂಠಿನ ಕೈತಲೆ ದೀವಂದಾರ ಅಂದತೆ ಅಂದೆ ಅನ್ನಪೂರ್ಣಕ ಅಲ್ಪ ಆತ ದೂರ ಹೊಡ್ದು ಗಲ್ಪು ರಾಜ್ ಹೊಡ್ದು ಎಂಕ್ಲೆ ಕಾಲ್ ಮಂತ್ ಪಾತಿರ್ದಾರು ಸೊಲ್ಮೇಲು ಪ್ರೋಗ್ರಾಮ್ ತೂಲೆಗೆ ಸಪೋರ್ಟ್ ಮಂತ ಪುಲೆ ತೂಲಿ ಅಲ್ಪಾರ್ದಲ್ಲ ಹಾಕಲು ಏತ್ ಕಾಳಜಿ ರೂಪಿರು ಪಾಪ ಎಂಚೆತ್ತನಲ್ಲಿ ಅಲ್ಪ ಹಾಕಲು ಆರೋಗ್ಯವಂತರ ಅದು ಪಡ ಬಂದು ಎಂಕಲ ಈ ಚಾನಲ್ದ ಮುಖಾಂತರ ಒಂಜಿ ವಿಷಯ ಹಾಕ್ಲೆಗೆ ಜಾಗ್ರತೆ ಮನ್ಪುಡಿ ಈ ಕೊರೋನಾ ಟೈಮ್ ಉಡು ಎಸ್ ನಮ್ಮ ಕೊಂಜಿ ಕಾಲಲ್ಲಿ ಓಕೆ ಹಲೋ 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 ಎಂಕಲ್ ಸೌಖ್ಯ ಈರೆಂಚೊಲ್ಲಾರ್ ಕೋಟ್ಯಾನ್ ಬುಕ ಜೆಪ್ಪು ಜೆಪ್ಪು ಕೋಟ್ಯಾನ್ ಒಂದು ಗೊತ್ತಂಡ ಹಿಜ್ಜತ್ತ ಅಯ್ಯೋ ದೇವಾ ಓ ದೇವಾ ಏ ಅತ್ತೆ ಈಶ್ವರ ಏರು ಒಂದು ಒರಿಜಿನಲ್ ಡೂಪ್ಲಿಕೇಟ್ ಏರು ಒಂದು ಚಂದ್ರನ ಬುಡದಿ ಎಸ್ ಚಂದ್ರಶೇಖರ್ ಬೀಸಿ ರೋಡ್ ಸೀಕ್ರೆಟ್ ಕೇಳಿನ ಸೌಖ್ಯ ಎಂಕಲ್ ಸೌಖ್ಯ ಈರೆಂಚಲ ಬೊಕ ಎಂಚೋಲರ್ ಎಂಕೋರ ಫಸ್ಟ್ ವಾಯ್ಸ್ ದೊಪ್ಪುನಗ ಮಾರಶ ಈತ್ ಒಂಜಿ ಮೋಕೆಟ್ ಪಾತಿರು ಎನ್ನ ಕೈಲ್ ತೂನಗನ ಗೊತ್ತಾ ಪೂಜೆ ಯಾನಿ ಎಂಚೋಲ್ಲೆಂದು ಎಲ್ಲ ಗುಟ್ಟೈತೆ ನಿಕ್ಲೆಗೆ ವಾಯ್ಸ್ ಗೊತ್ತಾ ಪೂಜಾ ಎಸ್ ಬೊಕ್ಕ ಪಲ್ಲೆ ಶೋಕ್ ಬರಂದ ದಿನೋಲ್ ತಗೊಂಡುಪ್ಪ ಎಸ್ ಚಂದ್ರಶೇಖರ್ ನಮ್ಮೊಟ್ಟಿಗೆ ನಲ್ಲ ಎದುರು ಪೋಡ್ ನಿಕ್ಲ ಶೋ ನಿಕ್ಲ ನಲ್ಲ ಮಲ ಮಲ ಆರ್ಟಿಸ್ಟ್ ನಕ್ಲ ನಲ್ಲ ಎಡ್ಡೆಡ್ ಸಾಧನೆ ಮಲ್ತುದು ಎಡ್ಡೆಡ್ಡೆ ಪುದರ್ಕ ನೋಡು ಎಂಕ್ಲನ್ ತೊಳು ನೆತ್ತ ಬಾಯ್ದಡ್ಡ ಪನ್ಪಿನಿ ನಿಖಲ್ ನಂಚಿನಕಲು ಪ್ರೋತ್ಸಾಹ ಮಂತೇರ್ನ ಖಂಡಿತ ಪ್ರತಿ ಒಂಜಿ ಕಲಾವಿದೆಲ್ಲ ಮಿತ್ತು ಬರ್ಪೇರು ಪ್ರತಿ ಒಂಜಿ ಕಲಾವಿದೆಗಳ ಇಂಚಿನ ಪ್ರೋತ್ಸಾಹ ಮಂತ ಒಂದು ಪ್ರತಿ ಒಂಜಿ ಪ್ರೋಗ್ರಾಮ್ಗಳು ಇಂಚಿನ ಒಂಜಿ ಪ್ರೋತ್ಸಾಹ ಮಂತ ಒಂದು ನಮ್ಮೊಟ್ಟಿಗೆ ನೀ ಪುಲಿಗೊತ್ತಲ್ಲಿ ಪುರಂದರ ನೆಲ್ಲೇರು ಇಲ್ಲಡ್ದಲ್ಲ ಅಡಿಗೆದ ಸಮಸ್ಯೆ ಅಂದಿ ದಾರಿ ಗೊತ್ತಿಲ್ಲ ಕ್ಯಾರೆಟ್ ಹಲ್ವಾ ಸ್ವಲ್ಪ ಹೊಡಿತಿಲ್ಲ ಬಾರಿ ಸುಲಭ ದಾರಿ ಗೊತ್ತಿಲ್ಲ ಕ್ಯಾರೆಟ್ ಹಲ್ವಾಗೆ ಸಕ್ಕರೆ ಪಾಡಿನ ಉಪ್ಪು ಪಾಡಿನ ಕನ್ಫ್ಯೂಷನ್ ಅವನು ಉಪ್ಪುಲ ಪಾಡೋಡು ಸಕ್ಕರೆಲೆ ಪಾಡು ಅರೆ ಓಡ್ತನ ಪಾಡೋಡು ಈತ ಅಟಿಲ್ಲ ಈರು ಯಾನ ಈರ ಅತ್ತ ಈರೆ ಆರು ತೂಲೆ ಆರು ಮಂದಿನ ಹಲ್ವನ್ ಕೆಲವು ಜನಕ್ಕೆ ತಿನ್ಪ ಯಾನ್ ಇರೆಗೆ ರಡ್ಡೆ ಮಿಂಟಿಡ್ ಕ್ಯಾರೆಟ್ ಹಲ್ವಾ ಮಲ್ಪನ ಪನ್ಪ ಎಂಚ ಗೊತ್ತುನೆ ಈರು ಉಪ್ಪುದ ಟೆನ್ಷನ್ ಮಲ್ಪನ ಬಿಡ್ಚಿ ಸಕ್ಕರೆದ ಟೆನ್ಷನ್ ಮಾಡ್ಬಿಡ್ಚಿ ಒಂಜಿ ಕ್ಯಾರೆಟ್ ದೆತ್ತೊನ್ಲಿ ಬೊಕ್ಕ ಬೇಕರಿ ಪೋದು ಒಂತುಂಡು ಹಲ್ವಾ ದೆತ್ತೊನ್ಲಿ ಒಂದು ರಡ್ಡೆ ಒಟ್ಟಿಗೆ ಪ್ಯಾಕ್ ಮಲ್ಪಲಿ ಕ್ಯಾರೆಟ್ ಹಲ್ವಾ ರೆಡಿ ಆಡತ್ತ ಹೆಂಗ ರೆಡಿ ಗ್ಯಾಸ್ ಉಪ್ಪೆರ್ನ ಬಲ್ಲಿ ಗ್ಯಾಸ್ ಅವು ಕಮ್ಮೆನ ನಾತು ನಾವು ಚಂದ್ರಶೇಖರ್ ಅಲ್ವಾ ಓಲಾಪುಂಡು ಐತಮಿತ್ತು ಒಂದು ಕ್ಯಾರೆಟ್ ದಿನ ಕ್ಯಾರೆಟ್ ಅದು ಬುಡದಿ ಈರು ಪಂಡ್ಲಕ್ಕ ಪಂಡ ಚಾರಂಟಿ ಅವಿ ನಕಾಯ್ತಿನ ಚಾನ್ಸ್ ಇಲ್ಲಲ್ಲ ಉಂಡು ಐತೆ ಈರು ಐಕು ಆತ ಹೆಚ್ಚ ಮಲ್ಪೊಚ್ಚಿ ಅತ್ತೆ ನೀವು ಆರು ಪಂಡೆಗೆ ನೆರ್ಪಾರತ್ತ ಮೈಸೂರು ಬಾಕಡೆ ಮೈಸೂರು ತಿನ್ಪಾರೆ ಮೈಸೂರು ಉಪ್ಪು ಜವಲೋಲು ಓ ಯಾನ್ ಕ್ಯಾರೆಟ್ ಅಲ್ವಾ ಬಂದ ಮೈಸೂರು ಬಾಕಿ ಅಂದೆ ಕೆಂಚ ಅಲ್ವಾದ ಬರೀ ಕ್ಯಾರೆಟ್ ತೀರಣ್ಯ ರಾತೆ ಬೊಕ ಇರೆಗ್ಲ ಅಂಜಿ ಕ್ಯಾರೆಟ್ ಹಲ್ವಾದ ಮಿತ್ತೆ ಕಣ್ಣು ಇರೆಗ ಬೇತ ಕೇಂದ್ರ ಆಪುಜಿ ಅಂದೆ ಎಪ್ಪಲ ಕೊರೋನಾ ಅತ್ತಿ ದಾದನದ ಮಲ್ಪುಡತ್ತಿ ಓಕೆ ಕ್ಯಾರೆಟ್ ಹಲ್ವಾ ದಾದಾನ ಒಂಜಿ ಸ್ಪೆಷಲ್ ಮಲ್ತೊಂದು ಉಪ್ಪು ಇಲ್ಲಾಡೆ ಓಕೆ ಚಂದ್ರಶೇಖರ್ ಬಿಸಿ ರೋಡ್ ಅಂದ್ ಬಂಟ್ವಾಳ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಎಸ್ ಚಂದ್ರಶೇಖರ್ ಕಲಾವಿದೆ ಅಂಚೆ ಎಕಡೆ ನೀರುಳಿದ ಬನಂತೆ ಯಾನ್ ಇಲ್ಲು ಕಟ್ಟಾರೆ ನೀರುಳಿ ನೀ ಚೂರು ಸೈಡ್ ದೀಲೆ ನಮ್ಮ ವಿಷಯದ ಬಂಡ ಒಂಜಿ ಎಡ್ಡೆ ವಿಚಾರ ಉಂಡು ಈ ಒಂಜಿ ಬರ್ತ್ಡೇ ವಿಶ್ ಮನ್ಪೇರ ಉಂಡು ಏರಿಗೆ ಪಂಡ ನಮ್ಮ ಮಂಜುನಾಥ್ ನಾಯಕ್ ಕಾರ್ಕಳ ಮಂಜುನಾಥ್ ನಾಯಕ್ ಎಂಗ್ಲಿ ಬೋಡಾಯ್ನಾರು ಸಂಬಂಧ ಎಂಗ್ಲಿಗೆ ಮಂಜುನಾಥ ನಾಯಕ್ ಕಾರ್ಕಳ ಬೇರೆ ನಮ್ಮ ಗೋಲ್ಮಾಲ್ ಪಿಕ್ಚರ್ದ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ರಮಾನಂದ ನಾಯಕ್ ಜೋಡು ರಸ್ತೆ ಅಂದ್ ಮೆರೆಗ್ ಮಂಜುನಾಥ್ ನಾಯಕ್ ಚಾನಲ್ ತೂವೊಂದಿತ್ತಾರ ಪಂಡ ಎಂಕ್ಲ V4 ದ ಚಾನಲ್ದ ಮಾತೆರ್ನಲ ಪರವಾದ ಅಂಚೆನೆ ತುಳುನಾಡ್ದ ಸರ್ವ ಬಂಧುಲೆನ ಪರವಾದ ಇರೆಗ್ ಮಂಜುನಾಥ್ ನಾಯಕ್ ಮೇರೆಗ್ ಹ್ಯಾಪಿ ಬರ್ತ್ಡೇ ಮಂಜಣ್ಣ ಎಸ್ ಹ್ಯಾಪಿ ಬರ್ತ್ಡೇ ದಲ್ಲ ಆಟಿಲ್ ಮಲ್ ಪರಿತನೆ ಲೆಪ್ಲಿ ಅಂಚೆ ನೀರುಳಿದ ಫನಂತೇನೆ ನೀರುಳಿ ಯಾನ್ ಇಲ್ಲಿ ಕಟ್ತೀನಿ ನೀರುಳಿ ಹಿಡ್ದವರ ಅಂಚೆ ಪುದರ್ದಿತ್ತಿಂದ ಅದು ಗೊತ್ತು ನೀರುಳಿ ಭವನ ಅಂದು ಇಲ್ಲಡಿ ಅದು ಹಾಯ್ ಗೊತ್ತುಂಡಿ ಯಾನ್ ಖಾಲಿ ನೀರುಳಿ ಕೃಪಾ ಅಂಚ ಮಾತ ದೀಪ ನಡಿತ್ತೆ
ನೀರುಳ್ಳಿ ಭಾವನ ಅಂಚ ನೀರುಳ್ಳಿ ಭಾವನ ಅವು ಜನಕ್ಕೆ ಗೊತ್ತೋಡು ನೀರುಳ್ಳಿ ಭಾವನ ಅಂದ ಎಡ್ಡ ವಿಷಯ ಇರಡ ಪಾತ್ರದ ಮಸ್ತ್ ಖುಷಿ ಆಂಡ್ ಇನಿ ನಮ್ಮ ಈ ಚರ್ಚೆ ಕೂಲ್ದು ಇರೇನ್ ಇರಿ ಸ್ಟುಡಿಯೋ ಲೇತದ್ದು ಕೆಲವು ಆರ್ಡರ್ಲ ತಿಕ್ಕನು ಕಮ್ಮಿಡ್ಲ ಒಂಜಿ ಐನ ಆಜಿ ಆರ್ಡರ್ ತಿಕ್ಕನು ಕೊಟ್ಟಿನ ಯಾನ್ ಏನಂದಾದ ಬರೀಟ್ ತೂ ಓಡಿ ಇರುವಂತೆ ಎಡೆಡ್ಡೆ ಆರ್ಡರ್ ಜನಗಳಿಗೆ ಎಡೆಡ್ಡೆ ತಿನಸ್ ಮಂತ್ ಕೊರ್ಲಿ ಬೊಕ್ಕ ನಮ್ಮ ಯು ಎ ಇದಾರ ಒಂಜಿ ವಿಷಯ ಪಂಡೇರಿ ನಿಖಲ್ ಅಂಚಿನ ಅಡಿಗೆ ತಕೊಲು ಇಜ್ಜಿನ ನಿಖಲ್ ಒಟ್ಟಿಗೆ ಸಹಪಾಠಿ ಆದುಪ್ಪುನ ಅಡಿಗೆ ತಕೊಲ್ಲ ಏರ ಆಂಡಲ ಪುರ್ಸೋತ್ ಇತ್ತಾರ ನಿಖಲೆ ಸಾಧ್ಯ ಆಪುನಾಂಡ ಏರು ನುಪ್ಪು ಕಜಿಪ್ ಮನ್ಪರೆ ಸಾಧ್ಯ ಇಜ್ಜಪ್ಪ ಬಡವೇರೆಗೆ ಐನಾತ ನಿಖಲ ಟೈಮ್ ದೆತ್ತೊಂದು ಅಕ್ಲೆ ಅಡಿಗೆ ಮಂತ್ ಕೊರ್ಲೆ ಅವನ್ ಎಡ್ಡ ದೇವೇರ್ನ ನಿಜವಾದ್ಲ ಒಂಜಿ ಅಡಿಗೆ ಮನ್ಪುನಕಲೆಗೆ ಪರಿಹಾರ ಕೊರೋಡು ದಾದಂಡಲ ಎಂಕುಲು ಮಲ್ತೊಂದುಲ್ಲ ಈ ಬೇಲೆನ್ ಮಾತ ಒಂಚೂರು ಮಲ್ತೊಂದುಲ್ಲ ಮಲ್ಲ ಮಟ್ಟಡು ಮಲ್ಪರೆ ಆಯ್ಜಿ ಪಣ್ಣನ ಒಂಜಿ ಎಲ್ಲೆಲ್ಲೆ ಮಟ್ಟಡು ಮಲ್ತೊಂದುಲ್ಲ ಖಂಡಿತ ಒಂದು ಪರರ ಸೇವೆ ಮನ್ಪುನ ಒಂಜಿ ದೇವೇರ್ನ ಬೇಲೆ ಮನ್ಪೇರು ಅಂಚನೆ ಮಂತೊಂದು ಪುಲೆ ಪ್ರತಿ ಊರಿಲ ಅಕ್ಲ ಆಪಿನಾತ್ ಸಹಾಯ ಮಂತೊಂದು ಪುಲೆ ಉಪಕಾರ ಮನ್ಪುಲೆ ಉಪದ್ರಂತು ಬಿಲ್ಕುಲ್ ಮನ್ಪೆರೆ ಪೋಡ್ಚಿ ಪಂದ್ ಈ ಪೊರ್ತು ನಮ್ಮ ತೆಲಿಪ್ಪುನ ಪೊರ್ತುನು ಮುಗಿಪ್ಪುನ ಸಮಯ ಅಂದ್ ಇರ್ನ ಅಡಿಗೆದ ಬಗ್ಗೆ ಕೆಲ ವಿಚಾರ ಮಾತಾಡಿ ಗೊತ್ತಾರು ಎಸ್ ನನ್ನ ಎಂಕುಲು ತೆಲಿಪ್ಪುನ ಪೊರ್ತುಡು ಬರ್ಪಿನ ಸೋಮವಾರ 4-5 ಗಂಟೆ ಮುಟ್ಟ ಬರೋದಿಲ್ಲ ಆತ್ನೆಟ ಮಾತೆರೆಗಳ ತುಳುನಾಡ್ದ ಸರ್ವಧರ್ಮದ ಬಂಧುಲೆಗಳ ತೆಲಿಪ್ಪುನ ಪೊರ್ತುದ ಎಂಕಲ ಪರವಾದ ಸೋಲ್ಮೇಲು